गाइस नमस्ते मातिंचुल्लर सौख्यता सो वेलकम बैक टू मೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಮುರಣಿದೊಂಜಿ ವಿಡಿಯೋ ಪಾಡ್ದಿತ್ತ ಕೊಲೆ ಬೆದರಿಕೆ ಏನು ಮಾಡಬೇಕಂತ ತೋಚ್ತಾ ಇಲ್ಲ ಪಣ್ಣದು ಸೊ ಮಸ್ತ್ ಜನ ತೆಂಗು ಕಾಲ್ ಬೈದನು ಅಂಚನೆ ವಾಟ್ಸಪ್ ಮೆಸೇಜ್ ಬೈದನು ಅಂಚನೆ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಬೈದನು ಕೆಲದಕ್ಕಲು ಪೋಡಿದು ಫುಲ್ಲು ವೀಡಿಯೋ ತೂತುಜೇರು ಕೆಲದಕ್ಕಲು ಎಂಕ್ ಕಾಲ್ ಮಂತದೇರು ದಾದಾಂಡು ದೀಪಕ್ಕೇರಿಗೆ ಪಣ್ಣದು ಕುಡೊಂಜಿ ಆರು ದಾದಾಂಡು ಒಂಜಿ ಪಿಲಿತ ಬಾಯಿಗೆ ಏರು ಮಾರೆ ಒಂದು ಕೈ ಪಾಡ್ನಿ ಮಲ್ಲಿಗೇರು ಕೊಲೆ ಬೆದರಿಕೆ ಪಾಡ್ನಿ ಪಂಡದು ಆರು ಕಾಲ್ ಮಂತದೇರು ಅಂಚ ಸೊ ಯಾನ್ ಫಸ್ಟ್ ಪನ್ಪೆ ಯಾನ್ ನಿಕ್ಲೆಗ್ ಪಿದೇದ ತಮ್ನೇಲ್ ತೂದು ಅಂಚೆನೆ ಟೈಟಲ್ ತೂದು ರಪಕ್ಕ ಅಂದು ಪೋಡಿಚ್ಚಿ ದಾಗ ಪನ್ನಗ ಉಲ್ಲಾಯ್ಡ್ ಕಂಪ್ಲೀಟ್ ಆದ ವೀಡಿಯೋ ತೂಡು ಕಾನ್ಸೆಪ್ಟ್ ದಾದಂದು ತೂಡು ಮೇರು ಈ ವಿಷಯ ತಮ್ನೇಲ್ಡ್ ಬಕ್ಕ ಟೈಟಲ್ ದಾಗ ಪಾಡ್ದೇರು ಪಣ್ಣದು ತೂಂಡ ಕಂಪ್ಲೀಟ್ ಆದ ವಿಷಯ ತೂಂಡ ಗೊತ್ತಾಪುಂಡು ಮ್ಯಾಟರ್ ದಾದ ಪಣ್ಣದು ಅಂಚ ಹೆಚ್ಚಿನಕ್ಲು ಎಕ್ಸಲೆಂಟ್ ದಕ್ಲು ಕಂಪ್ಲೀಟ್ ಆದ ವೀಡಿಯೋ ತೂತಿರು ಬಕ್ಕ ಇಟ್ಟು ಕಮೆಂಟ್ಸ್ ಎಲ್ಲ ನಿಕ್ಲು ತೂದುಪ್ಪರೆ ಎಕ್ಸಲೆಂಟ್ ಬೈದನು ಫಸ್ಟ್ ಟೈಮ್ ಎಂಕ್ ಎಡ್ಡೆ ಪಾಸಿಟಿವ್ ಕಮೆಂಟ್ಸ್ ಬೈದನು ಒಂಜಿ ನೆಗೆಟಿವ್ ಕಮೆಂಟ್ಸ್ ಬರ್ತದಿಚ್ಚಾನು ಮಸ್ತ್ ಖುಷಿ ಆಪುನು ಫಸ್ಟ್ ಆಫ್ ಆಲ್ ಎಂಕ್ ಅಕ್ಲನೇ ಒಂಜಿ ಇಲ್ಲದ ಫ್ಯಾಮಿಲಿ ಮೆಂಬರ್ಲಕ ಎನ್ನದು ರಪಕ್ಕ ಅಂದು ಕಾಲ್ ಮಂತನಕ್ಲಿ ಪೂರೆಗ್ಲ ಏನು ಉಡಲ್ದಿಂಗಿ ಸೊಲ್ಮೆಂದು ಪನ್ಪೆ ಪಾಪ ಹೆಚ್ಚಿನಕ್ಲು ಅಕ್ಲ ಇಲ್ಲದ ಮೆಂಬರ್ಲಕನೇ ನಾನು ಒಂಜಿ ಕನ್ಸಿಡರ್ ಮಲ್ದಿರು ದಾದಾಂಡ ದೀಪ ಏರು ನಿಕ್ ಧಮ್ಕಿ ಪಾಡಿ ರಂಚೆ ಇಂಚೆ ಪಣ್ಣದು ಬಕ್ಕ ಏನು ಪಂಡ್ಯಾನು ಅವು ಫುಲ್ಲು ವೀಡಿಯೋ ತುಲಿ ಅಪ್ಪಗ ನಿಕ್ಲಿ ಗೊತ್ತಾಪುಂಡು ಪಣ್ಣದು ಬಕ್ಕ ಒಂಜಿ ಫನ್ನಿ ಒಂಜಿ ಸ್ಟೇಟಸ್ ಪಾಡ್ದಿತ್ತೆ ಅನ್ನೋ ವಾಟ್ಸಪ್ದ ಅಂದಿಟ್ಟು ಎಂಕೇರೆ ನಮ್ಮೆನ ಬೆದರಿಕೆ ಪಾಡು ಕಂಪ್ಲೀಟ್ ಅದು ವೀಡಿಯೋ ತೂಲೆಂದು ಪಾಡ್ದಿತ್ತೇನು ಅಂಚ ಸೊ ಯಾನ್ ಪೂರೆಗ್ಲ ಏನು ಪನ್ಪಿನಿ ತೂಲೆ ತಮ್ನೇಲು ಬಕ್ಕ ಟೈಟಲ್ ತೂದು ರಪಕ್ಕ ಅಂದು ಪೋಡೆಚ್ಚಿ ಉಳ್ಳಾಯ್ಡು ದಾದಾಂಡಲು ಒಂಜಿ ಮೋಟಿವೇಶನಲ್ ಮೆಸೇಜ್ ಪುಣ್ ನಿಕ್ಲೆಗ್ ಅಂಚೆನೆ ದಾದಾಂಡಲು ಒಯ್ತಾಣಲು ಆತಿನ ರಿಲೇಟೆಡ್ ವೀಡಿಯೋ ಪುಣ್ ಓಕೆ ಸೊ ಕಂಪ್ಲೀಟ್ ಅದು ವೀಡಿಯೋ ತೂಲೆ ಅಪ್ಪಗ ನಿಕ್ಲೆಗ್ ಮ್ಯಾಟರ್ ದಾದಂದು ಗೊತ್ತಾಪುನು ಸೊ ಅಂಚ ಐತ ಒಂಜಿ ಪೊಣ್ಣನ ಪಂದಿತ್ತೇನು ಐಡ್ದಕ ಆ ಪೊಣ್ಣಗ್ಲ ಗೊತ್ತಿಜ್ಜಿ ಅಲ್ಲನೇ ಮ್ಯಾಟರ್ ದ ಮೇಯ್ನ್ ಕಾನ್ಸೆಪ್ಟ್ ಆ ಪೊಣ್ಣುನ ಯಾನು ದೀದಿತ್ತೇನು ಐಡ್ದಕ ಆ ಪೊಣ್ಣನ ಮುಖಾಂತರ ಅದು ಎತೋ ಜನ ಟೀನೇಜ್ ಪೊಣ್ಣನಕ್ಲಿಗೊಂಜಿ ಮೋಟಿವೇಶನಲ್ ವೀಡಿಯೋ ಅದಿತ್ತನು ಪಂಡ ಎತೋ ಜನಕ್ಕೆ ಟೀನೇಜ್ ದೇಜ್ ಕೆಲದ ಜೋಕುಲ್ದ ಅದು ಗೊತ್ತನ ಅಪ್ಪೆಮ್ಮ ನಡಲ ಪನ್ಪುಜ ಒಂಜಿ ಸೋಷಲ್ ಮೀಡಿಯಾಡು ಒಂಥರ ಐಕೊಂಜಿ ಆಣುಲ್ ಪನ್ಪುನ ಒಂಜಿ ಪಾತೆರೆಗ್ ಮರಳಾದು ಪೋದುಪ್ಪೇರು ಸೊ ಆ ಒಂಜಿ ಪೊಂಜೋಕ್ಲಿಗೆ ಯಾನು ಗಮನ ದೀದು ಆ ಒಂಜಿ ವೀಡಿಯೋ ಮಲ್ದಿನ ರಿಯಲ್ ಆದ ಆತಿನ ಘಟನೆ ಆ ಒಂಜಿ ಪೊಣ್ಣನು ಯಾನು ಗಮನ ದೀದು ಆ ಪೊಣ್ಣನ ಮುಖಾಂತರ ಅದು ಪೂರೆಗ್ಲ ಒಂಜಿ ಮೆಸೇಜ್ ಇತ್ತನೆ ಇಟ್ಟು ಓಕೆ ಮಸ್ತ್ ಜನ ಪಂಡೇರು ಎಡ್ಡೆ ಒಂಜಿ ಪೂರೆಗ್ಲ ನಾಟು ನಂಚಿನ ಒಂಜಿ ಎಡ್ಡೆ ಸಂದೇಶ ಕೊರಿಯರನ್ನು ಪಂಡೇರು ಸೊ ಪೂರೆಗ್ಲ ಏನು ಕುಡೋರ ಎನ್ನ ಒಂಜಿ ಸೊಲ್ಮೆ ಅಂದು ಪನ್ಪೇನು ಅಂಚೆನೆ ಆ ಪೊಣ್ಣುಂಡತ ಎಂಕ್ ನೆನಪನಗೆ ಎನ್ನ ಮೆಮೊರಿ ಅಂತೆ ಪೋತುನು ನೆನಪಾನಗ ಅನಗ ಒಂಜಿ ವಿಷಯ ಪನ್ನೊಂದು ಪೊಪ್ಪೆ ಸೊ ಆ ಒಂಜಿ ವೀಡಿಯೋ ತೂದು ಅವೇ ಪೊಣ್ಣು ಏನು ಪಂದಿತ್ತ ತಲೆಗೆ ಇಂಚೆ ಆತನು ಪಂಡದು ಸೊ ಆ ಪೊಣ್ಣೆ ಎಂಕ್ ವಾಟ್ಸಪ್ ಮೆಸೇಜ್ ಪಾಡ್ಕ ಇರಿಗೆ ದಾಲ ಆಪುಜಿ ಎಂಕುಲ್ ಪೂರ ಇರ್ನ ಸಪೋರ್ಟ್ ಇಲ್ಲ ಒಂದು ಪಂಡಲ್ ಐಕೆ ಏನು ಪಂಡೆ ಮೇಯ್ನ್ ವಿಷಯ ಇತ್ತಿನೇ ಇರ್ನನೆ ಕಾನ್ಸೆಪ್ಟ್ ಇತ್ತೀನಿ ಆಂಡ ಏನು ಬೇತೆ ಟೈಪ್ಡವೇನು ಮೋಟಿವೇಶನಲ್ ಮಂತ್ ಪಂತೆ ತೂಲೆ ಫುಲ್ಲು ತೂಲೆಂದು ಸಾರಿ ಅಕ್ಕ ಏನು ಕಂಪ್ಲೀಟ್ ತೂಯಿಜೆ ಅಂದ ಪಂಡಲ್ ಅಂಚ ಐಡ್ದಕ್ಕ ಇನ್ನಿತ ಟಾಪಿಕ್ ದಾದಂದು ಪನ್ನಾಗ ಇಂಟ್ರೆಸ್ಟಿಂಗ್ ಆದುಕೊಂಡು ಬಕ್ಕ ಕಂಪ್ಲೀಟ್ ಆದ ವೀಡಿಯೋ ತೂಲಿ ಬಕ್ಕ ಲಾಂಗ್ ಕೆಲದಕ್ಲೆಗ್ ಬೋರ್ ದಾಂಡ ಮೇನ್ ದಲ್ಪ ಸ್ಕಿಪ್ ಮಂತೊಂದು ಪೋಲಿ ಓಕೆ ಬಕ್ಕ ಒಂಜಿ ರಿಕ್ವೆಸ್ಟ್ ಮನ್ಪುನು ಎಂಕ್ಲಿಗೆ ದಾಲ ಲೈಕ್ ದಾಲ ಕೌಂಟ್ ಆಪುಜಿ ವೀಡಿಯೋಗು ಆಂಡ ಯಾನು ಫಸ್ಟೇ ರಿಕ್ವೆಸ್ಟ್ ಮನ್ಪುನು ನಿಕ್ಕಲು ಒಂಜಿ ಲೈಕ್ ಮನ್ಪುಲೆ ಎನ್ನ ವೀಡಿಯೋಗು ಅಪ್ಪಗೆ ಎಂಕ್ ಒಂಜಿ ಉಮೇದು ಬರ್ಪುಂಡು ತುಲೆ ಮುರಣ್ಣ ಒಂಜಿ ಎಡ್ಡೆ ಲೈಕ್ ಬೈದ್ರಿ ಎಂಕ್ ಒಂಜಿ ಮಸ್ತ್ ಖುಷಿ ಆಂಡು ಜನಕ್ಲೆಗ್ ಎನ್ನೊಂಜಿ ವೀಡಿಯೋ ಇಷ್ಟ ಆತನು ಅಂಚೆನೆ ಒಂಜಿ ಮಸ್ತ್ ರೀಚ್ ಆತನು ಜನಕ್ಲೆಗ್ ಸೊ ನಿಕ್ಕಲು ಒಂಜಿ ಲೈಕ್ಡ್ ಎಂಕ್ ಒಂಜಿ ಉಮೇದು ಬರ್ಪುಂಡು ಕುಡಲಾತ ಎಡ್ಡೆ ಇಂಟ್ರೆಸ್ಟಿಂಗ್ ಮನ್ಪುಗ ಪಣ್ಣದು ಬಕ್ಕ ನಿಕ್ಕಲು ಲೈಕ್ಲ ಶೇರ್ಲ ಮಂತನಾಂಡ ಮಸ್ತ್ ಜನಕ್ಕೆ ರೀಚ್ ಆಪುಂಡು ಬಕ್ಕ ಎನ್ನೊಂಜಿ ದಾದಂದು ಪನ್ನಗ ಯಾನು ಹೆಚ್ಚಿನಕ್ಲಿಗ್ ಪಾಪ ಕೆಲದಕ್ಕಲು ಯೂಟ್ಯೂಬರ್ನಕ್ಲು ರಿಕ್ವೆಸ್ಟ್ ಮನ್ಪೇರು ಪ್ಲೀಸ್ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪೇರು ನಮ್ಮ ಏರಿಡ ನಮ್ಮ ರಿಲೇಟಿವ್ ಬಕ್ಕ ಫ್ರೆಂಡ್ಸ್ನಕ್ಲು ಏಡ ನಮ್ಮ ನಟ್ಟೋತುಲ ಅಕ್ಲು ಕುರ್ಪುಜೇರು ಸಪೋರ್ಟು ಓಕೆ ಬಕ್ಕ ಯಾನು ಪೂರೆಡಲ ಪನ್ನೊಂದುಲ ಪೋತಿಜಿ ಎನ್ನ ಎತೋ ಜನ ಎನ್ನ ದುಂಬುದ ಕ್ಲಾಸ್ಮೇಟ್ ನಕ್ಲು 25 ವರ್ಷದ ದುಂಬುದ ಎನ್ನ ಕ್ಲಾಸ್ಮೇಟ್ ನಕ್ಲು ಅಕ್ಲು ಮಕ್ಕಳು ಪೂರ ಎನ್ನ ವೀಡಿಯೋ ರೀಚ್ ಆದ ಅಕ್ಲು ಬೈದಿರು ಮುರಣಿದ ಒಂಜಿ ಎನ್ನ ಅಮ್ಮನ ಒಂಜಿ ಮ್ಯಾಟರ್ಡ್ ನನ್ನ ಮತ್ತು ಅಮ್ಮನ ಬಗ್ಗೆ ಮಾತನಾಡಲು ನೀವೇ ರೈಟ್ ಒಂಜಿ ಎನ್ನ ಕ್ಲಾಸ್ಮೇಟ್ ಬೈದಲ್ ಓಕೆ ಸೊ ದುಂಬುದ ಎನ್ನ ಕ್ಲಾಸ್ಮೇಟ್ ನಕ್ಲು ಕಾಲೇಜ್ ಮೇಟ್ ನಕ್ಲು ಪೂರ ಎನ್ನೊಂಜಿ ವೀಡಿಯೋ ಅಕ್ಲಿ ರೀಚ್ ಆವನು ದೇಪಣ ಯಾನು ಏರೆಡಲ ಎನ್ನ ಚಾನಲ್ ಯಾನು ಯೂಟ್ಯೂಬರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ
ಯಾನು ಏಡಲ್ಲ ಪನ್ಪುಜೆ ಎನ್ನ ಊರುಡೆ ಏತೋ ಜನಕ್ಕೆ 50% ಜನ ಎನ್ನ ಊರುಡ್ದ ಕುಲಿಯಲ್ಲಿ ರಾಕುಲು ಸಬ್ಸ್ಕ್ರೈಬ್ ಆಲ್ರೆಡಿ ಮಲ್ದೇರು ಸೊ ಯಾನು ಏಡಲ್ಲ ಪಂಡ್ರೆ ಪೋಪುಜೆ ಆಂಡ ನಿಕ್ಲೆಗೆ ಒಂಜಿ ರಿಕ್ವೆಸ್ಟ್ ನಿಕ್ಕುಲೆಗೆ ಇಷ್ಟ ಆಂಡ ಎನ್ನ ವೀಡಿಯೋ ಬೇತೆಕ್ಲೆಗೆ ಎನ್ನ ಲಿಂಕ್ನ ಕಡಪುರ್ಲೆ ಅಕ್ಕಳೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪಾಲಿ ಅಪ್ಪಗ ನಿಕ್ಕುಲು ಎಂಕ್ ಕೊಪ್ಪಿನಂಚಿನ ಒಂಜಿ ಗುರು ದಕ್ಷಿಣದಲಕ ಓಕೆ ಸೊ ಲೈಕ್ ಎಲ್ಲ ಮನ್ಪುಲೆ ಅಪ್ಪಗ ಎಂಕ್ಲೆಗೆ ಒಂಜಿ ಖುಷಿ ಆಪು ಲೈಕ್ ಕೌಂಟ್ ಆಪುಜಿ ನಾನು ಫಸ್ಟೇ ಪಂಡಾನು ಆಂಡಲ ಒಂಜಿ ಲೈಕ್ ದು ಒಂಜಿ ಖುಷಿ ಆಪುನ ಉಮ್ಮೇದು ಬರ್ಪುನ ಎಂಕ್ ನನ್ನಲಾತ್ ಎನ್ನ ಒಂಜಿ ಜನಕ್ಲೆಗೆ ಎನ್ನ ಫ್ಯಾನ್ಸ್ಗೆ ಒಂಜಿ ನನ್ನಲಾತ್ ಇಂಟ್ರೆಸ್ಟಿಂಗ್ ಟಾಪಿಕ್ ಕಾನ್ಸೆಪ್ಟ್ ಪಂದು ಕೊರ್ಕ ಪಂಡದ ಎಂಕಲ್ ಒಂಜಿ ಖುಷಿ ಆಪುನ ಓಕೆ ಅಂಚ ಸೊ ಇನಿತ ಕಾನ್ಸೆಪ್ಟ್ ದಾದನ್ನ ಪನ್ನಗ ಬ್ಲ್ಯಾಕ್ ಮ್ಯಾಜಿಕ್ದ ಏತ್ ಎಫೆಕ್ಟ್ ಆಪುಂಡು ಐತ ಒಂಜಿ ರಿಯಲ್ ಆತಿನಂಚಿನ ಘಟನೆಲ ಯಾನಿನಿ ಪನ್ಪೇನ್ ಓಕೆ ಒಂದು ಬೇತೆ ಏರೆಗ್ಲಾಗ್ತು ಎನ್ನನೇ ಒಂಜಿ ಫ್ರೆಂಡ್ಗೆ ಆತಿನ ಘಟನೆ ಬ್ಲ್ಯಾಕ್ ಮ್ಯಾಜಿಕ್ ಆಲ್ ಎಂಕ್ ಎಂಚ ಪರಿಚಯ ಪನ್ನಗ 25 ವರ್ಷೋಡು ದುಂಬು ಎನ್ನ ಫ್ರೆಂಡ್ ಆಲು ಯಾನ್ ಪಂದಿತ್ತೆ ಯಾನೊಂಜಿ ಇಂಗ್ಲೀಷ್ ಮೀಡಿಯಂ ಸ್ಕೂಲುಡು ನರ್ಸರಿ ಟೀಚರ್ ಆದಿತ್ತೆ ಸೊ ಅಲ್ಪ ಆ ಸ್ಕೂಲದ ಕೈತಲ್ ಒಂಜಿ ಪ್ರಿಂಟಿಂಗ್ ಪ್ರೆಸ್ ಇತ್ತನು ಐಟಾಲ್ ಒಂದು ಪ್ರಿಂಟಿಂಗ್ ಪ್ರೆಸ್ದ ಆಪ್ರೇಟರ್ ಅದು ವರ್ಕ್ ಮಂತೊಂದು ಇತ್ತಲು ಅಲ್ಲ ಪುದರ ಬೊಡ್ಚಿ ಮುಲ್ಪ ಸೊ ಆಲ್ ಎಂಕ್ಲೆಗ್ ಶಾಲೆ ಬುಡ್ನಾಗ ಎಂಕ್ ತಿಕ್ಕೊಂಡಿತ್ತಲ್ಲ ಅಂಚೆನ್ನ ಪಾತಿದ್ದು ಕ್ಲೋಸ್ ಫ್ರೆಂಡ್ ಅದು ಇತ್ತಲ್ಲ ಅಲ್ಲಿಗೆ ಎನ್ನ ವೀಡಿಯೋ ಎತ್ತೋ ವರ್ಷ 25 ವರ್ಷದ ಬಕ್ಕ ಎನ್ನ ಒಂಜಿ ಯೂಟ್ಯೂಬ್ ಚಾನಲ್ ಅಲ್ಲಿಗೆ ತಿಕ್ಕಂಡ್ಗೆ ನೆತ್ತ ಮುಖಾಂತರ ಅಲ್ಲಿ ಕೂಡ ಕನೆಕ್ಟ್ ಆಯಲ್ಲ ಎಂಕ್ ದಾದಂದು ಪನ್ನಗ ದಾದ ಗೊತ್ತುನ ಅಶ್ವಿನಿ ಶೆಟ್ಟಿ ಪನ್ಪಿನ ಒಂಜಿ ವೀಡಿಯೋ ಮಂತದಿತ್ತ ಐಟ್ ಅಲ್ಲಿಗೆ ಆ ಒಂಜಿ ವೀಡಿಯೋ ತಿಕ್ಕದನು ಮಸ್ತ್ ಜನಕ್ಕೆ ಅವ್ರು ರೀಚ್ ಆತನು 95,000 ಮುಟ್ಟ ವ್ಯೂಸ್ ಬೋತು ನಾವು ಒಂಜಿ ವೀಡಿಯೋ ಸೊ ಐಟ್ ಅಲ್ಬ ಇದಲ್ಲ ಪೊಣ್ಣು ಅಂಚೆ ಬತ್ತದು ಬಕ್ಕ ಆಲಿಂಚೆನೆ ಪಾತಿರ್ದು ಬನ್ನಾಗ ಬಕ್ಕ ಅಲ್ನ ಪೂರ ಆನ್ ಸ್ಟೋರಿ ಕೆನೆ ದಾದ ಪನ್ಪುನು ಓಲ್ಲ ದಾದ ಪೂರ ಕೇಂಡ್ಯಾನ್ ವಿಷಯ ಮಸ್ತ್ ಖುಷಿ ಆಯ್ತು ದುಂಬದ ಫ್ರೆಂಡ್ಸ್ ನಕ್ಲು ನಮಗೆ ಕೂಡ ತಿಕ್ಕೊಂಡು ಬಣ್ಣ ಅಂಚ ಅಪ್ಪಗ ಅನ್ನ ಸ್ಟೋರಿಗೆ ಮಸ್ತ್ ಬಣ್ಣ ಮಸ್ತ್ ಬೇಜಾರಂಡು ದಾದಂದು ಪನ್ನಗ ಅಲೆಗ್ ಒಂಜಿ ಮುಂಬೈದೇನೆ ಒಂಜಿ ಪ್ರಪೋಸಲ್ ಬತ್ತದು ಮ್ಯಾರೇಜ್ ಆದಿತ್ತು ಎಡ್ಡೆ ಎತ್ತನ್ಗೆ ಪಂಡ ಎಡ್ಡೆ ಪಾಶ್ ಪಾರ್ಟಿಡ್ ಮದ್ಮೇದು ಎಡ್ಡೆ ಖುಷಿಟ್ ಎತ್ತಲ್ಗೆ ಅಲ್ಲ ಐಡ್ದಕ್ಕ ದಾದಂದು ಪನ್ನಗ ಅನ್ನ ಕಣ್ಣನಿನ ಇಂಚಿನ ಹಾರ್ಟ್ ಅಟ್ಯಾಕ್ ಆದದ ಅದನ್ನು ಡೆತ್ ಅನ್ನ ಕಣ್ಣನ್ನು ಓಕೆ ಐಡ್ದ ಕಾಲು ಅಪ್ಪೆಲ್ಲಗೆ ಬತ್ತಲ್ಲ ಅಪ್ಪೆಲ್ಲ ಬತ್ತದು ಒಂಜಿ ಕಡೆ ಇಟ್ಟು ಒಂಜಿ ಎಡ್ಡೆ ಜಾಬ್ ಮಂತೊಂದು ಇತ್ತಲ್ಗೆ ಅಲ್ಲ ಅಲ್ಪ ಮೊನ್ನ ಪರ್ಫಾರ್ಮೆನ್ಸ್ ತೂದು ಮೊನ್ನ ಅಚೀವ್ಮೆಂಟ್ ತೂದು ಒಟ್ಟಿಗೆ ಎತ್ತನಕುಲೆ ಮೊಲೆಗೆ ದೀತಿನಿಂದ ಮೊಲ್ ಪನ್ಪುನು ಎಂಡ ಪೂರ ರೀಸನ್ ಪನಂಪಲ್ಲ ತನಗ ಅನ್ನ ಕಾರದಲ್ಲ ಪಂಡಲ್ಲ ಅಪ್ಪಗೆ ಏನು ಪಂಡ ನಿಕ್ ಬ್ಲ್ಯಾಕ್ ಮ್ಯಾಜಿಕ್ ಎಫೆಕ್ಟ್ ಆತನ ಅಂದು ಕೇಂಡೇನು ಜಸ್ಟ್ ಒಂಜಿ ಎಂಕ್ ಪಂಡ ಹೆಚ್ಚಿನಕ್ಲಿಗೆ ಎನ್ನ ಸಬ್ಸ್ಕ್ರೈಬರ್ನಕ್ಲಿಗೆ ಎಷ್ಟೋ ಜನಕ್ಕೂ ಗೊತ್ತುಂಡು ಯಾನ ಅಕ್ಲು ಪನ್ಪುನೇಡು ದುಮ್ಮೆ ಅನ್ ಪನ್ಪೇನು ನಿಕ್ಲಿಗೆ ಇಂಚೆಂಚ ಆತನ ನಿಕ್ಲೆಗ್ ಈ ಸಿಂಪ್ಟಮ್ ತೋಜಿದ ಎಸ್ ಅಂದು ಪನ್ಪಿರಕ್ಲು ಓಕೆ ಸೊ ಯಾನ್ ಫಸ್ಟೇ ಅಲ್ಲಿಗೆ ಪಂಡ್ಯಾನು ನಿಕ್ ಬ್ಲ್ಯಾಕ್ ಮ್ಯಾಜಿಕ್ ಎಫೆಕ್ಟ್ ಆತನ ಅಂದು ಎಸ್ ನಿಕ್ಕೆಂಚ ಗೊತ್ತಾನಂದು ಪಂಡಲ್ ಓಕೆ ಸೊ ಅಲ್ಲಿ ಪನ್ನೊಂದು ಪೋಪಿನ ಸ್ಟೋರಿ ಅನ್ನು ಇತ್ತೆ ಪನ್ನೊಂದೇ ಪೋಪ್ಯಾನು ನಿಕ್ಲೆಗ್ಲ ತುಲಿ ವಾವಾ ಟೈಪ್ ರಕ್ಲು ಇಲ್ಲೇರು ಮೂಲು ಎಡ್ಡೆ ಅಚೀವ್ಮೆಂಟ್ ಬಂತದ್ದು ಎಡ್ಡೆ ಟಾರ್ಗೆಟ್ ಪೂರ ರೀಚ್ ಆವೊಂದು ಇತ್ತಲ್ಗೆ ಮೊನ್ನ ಪರ್ಫಾರ್ಮೆನ್ಸ್ ತೂದು ಮೊನ್ನ ಒಟ್ಟಿಗೆ ಇತ್ತಿನ ಕೊಲೀಗ್ಸ್ನಕ್ಲೆಲ್ಲ ಮೊಲೆಗೆ ಫುಡ್ ಪೂರ ಪಾಡ್ದು ಕೊಡ್ತೀರು ಓಕೆ ಐಡ್ದಕ್ಕ ಮೊಲೆಗೆ ಮೂಲು ಇಲ್ಲಡು ಆಕಲ ಕಣ್ಣನ್ ತೀರ್ಪೋಯ್ಬೇಕು ಮೊನ್ನ ಅಪ್ಪೆಲ್ಲಡು ಇತ್ತಲ್ಗೆ ಮೂಲು ಈ ಪುಣ್ಣು ಐಡ್ದಕ್ಕ ಮೂಲು ಒಂಜಿ ದಿನ ಒಂದು ಒಂಜಿನ ಕನಕದ ಎಪ್ಪೆರಂದು ಪೋನಾಗ ದಿಕ್ಕೆಲ್ಲ ಮನ್ಪೆರೆ ಕನಕದ ಎಪ್ಪೆರಂದು ಪೋನಾಗ ಇಟ್ಟದ ಅದನ್ನು ಉಳ್ಳಾಯ್ಡು ಎಲ್ಲಿ ಇತ್ತನ್ ಪಣ್ಣದು ಜಸ್ಟ್ ಒಂಜಿ ಲಾಗಿದಿನ ಮಾತ್ರ ಓಕೆ ಲಾಗಿ ನಮ್ಮ ಐತೆ ಪೋಡಿನಾಗ ಲಾಗಿತ ಐಡ್ದಕ್ಕ ಅಲ್ನ ಒಂಜಿ ಸೈಡ್ದ ಕಾರದ ಒಂಜಿ ಸೈಡೇ ಪೋಂಡುಗೆ ಒಂಜಿ ಕಾರೇ ಟ್ವಿಸ್ಟ್ ಆದು ಅಲ್ಪ ಒಂಜಿ ಇತ್ತೆ ಹಾಲು ಕಾರು ಪಂಡ ಸ್ವಾಧೀನ ನಿಜ್ಜನೆ ಉಲ್ಲಲ್ಲ ಇಲ್ಲಡು 3 ವರ್ಷ ಆಪನ್ಗೆ ಈ ಒಂಜಿ ಇನ್ಸಿಡೆಂಟ್ ಅದು ತುಲೆ ನರಮನಿನ ಒಂಜಿ ಏತ್ ಕಣ್ಣ ದೃಷ್ಟಿ ಪಂಡ ಸಡನ್ ನಿಕುಲು ಅಚೀವ್ಮೆಂಟ್ ಮನ್ಪುನಾಗ ಸಡನ್ ನಿಕುಲು ಗ್ರೋತ್ ಅನ್ನಗ ಸಡನ್ ನಿಕ್ಲಿಗೆ ಒಂಜಿ 4 ಮೇಟ್ಲ ಅಪ್ರಿಷಿಯೇಟ್ ಮನ್ಪುನಾಗ ಒಂದೇನು ನಿಕ್ಲ ಒಟ್ಟಿಗೆ ಎತ್ತಿನ ಕೊಲೀಗ್ಸ್ ನಕ್ಲಿಗೆ ತೂಯರಾಪುಜಿ ಓಕೆ ಸೊ ಆಲ್ ಪನ್ಪುನು ಎನ್ನ ಕೊಲೀಗ್ಸ್ ನಕ್ಲು ಮನ್ಪೆಲ್ಲ ಚಾನ್ಸ್ ಉಂಡು ಪಂಡದು ಬಕ್ಕ ಅಲ್ಲಿಗೆ ಒಂಚೂರು ಅಲ್ಲ ರಿಲೇಟಿವ್ನ ಮಿತ್ತಲ ಅಂತೆ ಡೌಟ್ ಇತ್ತಿನ ಅಲ್ಲಿಗೆ ಎನ್ನ ರಿಲೇಟಿವ್ ನಕ್ಲ ಮಂತುದುಪ್ಪೆರೆ ಚಾನ್ಸ್ ಉಂಡು ಓಕೆ ಅಲ್ಲಿಗೆ 100% ಬ್ಲ್ಯಾಕ್ ಮ್ಯಾಜಿಕ್ ಆತನು ದಯಾಗಂದು ಪನ್ನಗ ಅಂಚಿನ ಆಲೊಂಜಿ ಅಚೀವ್ಮೆಂಟ್ ಮಂತು ಭಾರಿ ಸ್ಪಿರಿಟ್ ಎಂಕ್ ಯಾನ್ ತೂಯಿನ ಪ್ರಕಾರ ಆಲು ಎಂಕ್ ತಿಕ್ಕೊಂದು ಉಪ್ಪುನಾಗ ಆಲು ಎಡ್ಡೆ ಸ್ಪಿರಿಟ್ ಇತ್ತಲು ಮಕ್ಕ ಮಸ್ತ್ ಹ್ಯಾಪಿನೆಸ್ ಇಡು ಉಪ್ಪುನ ಆಲು ಗೊತ್ತಾಂಡ ಸೊ ಎಂಕ ಅಂಚಿನಕುಲೇ ಕನೆಕ್ಟ್ ಆಪಿನಿ ದಯಪಂಡ ಯಾಲ್ನ ನಿಕ್ಲೆ ಗೊತ್ತುಪ್ಪು ಯಾಲ್ನ ಆ್ಯಕ್ಟಿವ್ ಆದಿಪ್ಪು ನಾನು 24 hours ಎಂಕ್ ಕಮ್ಮಿ ಎಂದು ಪನ್ಪ್ಯಾನು ಒಂಜಿ ರಾತ್ರಿಗೆ ಒಂಜಿ ಜಿಪ್ಪೆ ಬಕ್ಕ ಹತ್ತುನಾಡ ಯಾನು ಟೈಮ್ ವೇಸ್ಟ್ ಮನ್ಪುಜಿ ಎನ್ನ ದಾದಾಣಲು ಒಂಜಿ ಆ್ಯಕ್ಟಿವಿಟೀಸ್ ಅವೊಂದಿಪ್ಪುಡು ಎನ್ನ ಬೇಲೆ ಅವು ಒಂದು ಪಣ್ಣದು ಆ ಒಂದು ಉಪ್ಪುಡು ಓಕೆ ಸೊ ಆಲ್ ಒಂಥರ ಆ್ಯಕ್ಟಿವಿಟಿದ ಕೊಣ್ಣು
ಐಡ್ದ ಕಾಲಿಗೆ ಸೈಡ್ ಕಾರ್ ಬರಂದೆ ಇತ್ತೆ 3 ವರ್ಷ ಆಪನಿಗೆ ಸ್ಟಿಕ್ ಬತ್ತೊಂದು ಪೋಪಿನಿ ತೂಲೆ ಒಡೆ ಮುಟ್ಟದ ಕತೆ ತುಲ್ಲಿ ಆಲ ಆ ನಮ್ನೆ ಆ್ಯಕ್ಟಿವಿಟಿ ಇತ್ತಿನಾಲು ಇತ್ತೆ ಸ್ಟಿಕ್ ಬತ್ತೊಂದು ಪೋಪಿನಿ ಇತ್ತೆ ಅಲ್ನ ಟ್ರೀಟ್ಮೆಂಟ್ ನಡತೊಂದುಂಡಿಗೆ ಸೊ ಅಂಚ ಆಲ್ ಪನ್ಪುನ ಒಂಜಾಯನ್ನ ಆಫೀಸಿಡ್ ಕೊಲೀಗ್ಸಿನಕ್ಲು ಮನ್ಪೆರ್ಲೆ ಯಾವುದೇ ಪಣ್ಣ ಮೊಲ್ಲ ಮಿತ್ತು ಭಯಂಕರ ಹದ್ದಿನ ಕಣ್ಣಿತ್ತಿನ್ಗೆಕ್ಲಿಗೆ ಎದ್ದು ಎಡ್ಡೆಡುಪ್ಪೇರು ತುಲೆ ನಿಕ್ಲೆ ಮನ್ಪುನಕ್ಲು ಎದುಡೆಡ್ಡೆಡುಪ್ಪೇರು ಬಕ್ಕ ರಡ್ಡನೆ ಪಂಡ ಯಾನ್ ನಿಕ್ಲೆಗ್ಲ ಪನ್ಪಿನಿ ನಿಖಲ್ನ ಕೂಜಲ್ದ ಇಂಚ ಒಂಜಿ ತುಂಡು ಒಲ್ಪಾಂಡಲ್ ಒಂಜಿ ಒಟ್ಟಿಗೆ ಕೆಲದಕ್ಕಲು ಹೇರ್ ಕಟ್ ಮನ್ಪುನಾಗ ಫ್ರೆಂಡ್ಸ್ನಕ್ಲು ಒಟ್ಟಿಗೆ ಬರ್ಪೇರು ನಂಬೋಚಿನು ಐನು ಪೈಸೆಗೆ ನಂಬೋಚಿ ಅಕ್ಲಿನ ದಾಯಗಂದು ಪನ್ನಾಗ ನಿಖಲ ಕುಜಲ್ ಪತ್ತೊಂದುಲ ಬ್ಲ್ಯಾಕ್ ಮ್ಯಾಜಿಕ್ ಮನ್ಪೆರ ಹಾಪುಂಡು ನೇಲ್ಡ್ ಮನ್ಪೆರ ಹಾಪುಂಡು ಅತ್ತು ನಾಂಡ ನಿಕ್ಲ ಓವಣಲ್ ಒಂಜಿ ಕುಂಟು ನಿಕ್ಲು ಎಡ್ಡೆ ಬಂಡದು ಅಕ್ಲೆಗ್ ಕೊರ್ನಾಂಡ ಆ ಕುಂಟುಡ್ಲ ಅಕ್ಲೆಗ್ ಬ್ಲ್ಯಾಕ್ ಮ್ಯಾಜಿಕ್ ಮನ್ಪೆರ ಹಾಪುಂಡು ಸೊ ಮೊಲ್ನ ಒಂಜಿ ಒಂದೇ ಮೊಲ್ಲಿಗೆ ಫುಡ್ಡು ಪಾಡ್ದು ಕೊಡ್ತಿದ್ದೀನಿ ಮೊಲ್ ಪನ್ಪಲ್ಲ ಫುಡ್ಡು ಬೈದಿನ ಅದಪ್ಪು ಮೊಲ್ಪಂಡ ಫುಡ್ಡು ಒಟ್ಟಿಗೆ ಪೋನಾಗ ತಿನ್ನೊಂದು ಪತ್ತೊಂದು ಇತ್ತಲ್ಗೆ ಅಕ್ಲು ಕೆಲದಕ್ಕಲು ದಾದ ಮನ್ಪೇರು ಗೊತ್ತನ ಇಲ್ಲಡ್ದೆ ಮಂತದ ಕನಪೇರು ಸಪೋಸ್ ನಿಕ್ಲೇನು ಧ್ವಂಸ ಮನ್ಪೊಡೊಂದಾಂಡ ಕೆಲದಕ್ಕಲು ಇಲ್ಲಡೆ ಒಂಜಿ ಅಟಿಲ್ ಮಂತದ ಐಟು ಬೆರಸದ ಕಂತದ ಉಪ್ಪೇರು ನಿಕ್ಲೇದ ಆಲು ಗೊತ್ತು ಕೆಲದಕ್ಕಲು ಇನ್ನೋಸೆಂಟ್ ಉಪ್ಪೇರು ಮುಕ್ಕಲು ಕಂತು ಕೊರಿಯರ ಮೋಕೆಡ್ ಕಂತು ಕೊರ ತಿನ್ಪೇರು ತಿಂದದ ಆಯ್ಬೇಕ ಸುರಾಪುನ ಅಲ್ಪಾಡ್ದೆ ಎಫೆಕ್ಟ್ ಸುರಾಪುನ ಓಕೆ ಅಂಚ ಐಡ್ದಕ ಮೊಲೆಗಿತ್ತೆ ಅವೇ ಟ್ರೀಟ್ಮೆಂಟ್ ನಡತೊಂದುಂಡಿಗೆ ಯಾನು ಎನ್ನುನು ಆ ನಮ್ನೆ ಆ್ಯಕ್ಟಿವಿಟಿನ ಪೊಣ್ಣು ಇನಿಕ್ ಮೂಲೆ ಗುಂಪಾದು ಇಲ್ಲಡುಲ್ಲಲ್ಲ ನಡಪೆರ ಅಂಚ ಸ್ಟಿಕ್ ಬತ್ತೊಂದು ಪೋಪಿನಿ ಓಕೆ ಸ್ಟಿಕ್ ಬತ್ತೊಂದು ಪೋಪಿನ ಏಜ್ ಅವು ಪ್ರಾಯನ ಗೊಂಜಿ ಪೋಂಡ ಒಂಜಿ ಲೆಕ್ಕ ಬೇತೆ ಇತ್ತೆ ಈ ಏಜಿನ ಒಂಜಿ ಸ್ಟಿಕ್ ಬತ್ತೊಂದು ಪೋಪಿನ ಏಜ ನಿಕುಲೆ ಪನ್ನೆ ಓಕೆ ಸೊ ಬ್ಲ್ಯಾಕ್ ಮ್ಯಾಜಿಕ್ ಪನ್ಪಿನ ಬಜಿ ವರ್ಸ್ಟ್ ಉಂಡತ ಏರು ಮನ್ಪುನೊಂದು ಪನ್ನಗ ನಿಕ್ಲೆನ ಅಚೀವ್ಮೆಂಟ್ ತೂಯರೆ ಆವಂದಿನಕುಲು ನಿಕುಲಿತ್ತೆ ದಾದಾಂಡಲೊಂಜಿ ವಸ್ತು ದೆಪ್ಪರು ವಸ್ತು ದೆಪ್ಪುನೆಡು ದುಂಬೆ ನಿಕುಲು ಡಂಗುರ ಸಾರಿಯಿಂದ ಫಾರ್ ಎಕ್ಸಾಂಪಲ್ ಯಾನೆ ಎನ್ನ ಕಂಡನಿ ಆನೆ ಮಂಗಳ ದೇವದ ಮರಬೂರ್ದು 1 ವರ್ಷ ಇಲ್ಲದಲ್ಲ ಇತ್ತಿರತ ಯಾನಪಗ ಒಂಜಿ ಇನ್ಶೂರೆನ್ಸ್ ಕಂಪನಿ ಆ್ಯಸ್ ಎ ಡೆವಲಪ್ಮೆಂಟ್ ಆಫೀಸರ್ ಅದು ವರ್ಕ್ ಮಂತಂದು ಪುನಃ ಎಡ್ಡೆ ಎಂಕು ಸ್ಯಾಲ್ರಿ ಲೆತ್ತು ಅಂಚಿನ ಇನ್ಸೆಂಟಿವ್ ಲೆತ್ತು ಯಾನು ಒಟ್ಟು ಮಂತದಿತ್ತೆ ದಯ ಒಟ್ಟು ಮಂತದಿತ್ತೀನಿ ಪನ್ನಾಗ ಎಂಕೊಂಜಿ ಕಾರದ ಭಯಂಕರ ಡ್ರೀಮ್ ರೆಂಟ್ದು ಎಲ್ಲಡಿತ್ತು ನನಗೆ ಎಂಕೊಂಜಿ ಕಾರ್ ಬೋರ್ಡ್ ಪಣ್ಣದು ಭಯಂಕರ ಡ್ರೀಮ್ ಇತ್ತು ಸೊ ಆ ಒಂಜಿ ಕಾರ್ ದೆಪ್ಪೆರೆ ಪಣ್ಣದು ಕಾಸು ಒಟ್ಟು ಮಂತದ್ದು ಈದಿತ್ತೆ ಬಕ್ಕ ಎನ್ನ ಒಂಜಿ ದುಂಬು ಒಂಜಿ ಮರಲಿತ್ತಲು ಒಂಜಿ ದೆಪ್ಪುನೆಡು ದುಂಬಿ 10 ಜನಕ್ಕೂ ಡಾಮ್ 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 ಪನ್ನೊಂದು ಪೋಂದಿತ್ತೇನು ಓಕೆ ನಿಕ್ಕುಲು ಸಪೋಸ್ ಒಂಜಿ ದೆಪ್ಪೆರೆ ವಸ್ತು ಉಂಡು ಅವೇನು ನಿಕ್ಕುಲು ಊರು ದುಂಬೆ ಡಾಮ್ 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 ಅಂತೊಂದು ಪೂರ್ಣಾಂಡದ ಖಂಡಿತವಾದಲ್ಲ ನಿಕ್ಲಿಗವು ವಸ್ತು ಎತ್ತುನೇಜಿ ದಯಗಂದು ಪನ್ನಗ ಮಸ್ತ್ ಜನತ ನಜರಂದು ಪನ್ಪಿರತ ಕಣ್ಣು ಅವು ಮಿನಿ ಹಾಕದ ಮಿನಿ ಪೋಂಡ ನಿಕ್ಲ ಮುದೇಲಿಗೆ ಬರ್ಪುಣು ಉಂದೇಕು ಖುದ್ದು ಉದಾಹರಣೆನೇ ಯಾನು ದಯಗಂದು ಪನ್ನಗ ಯಾನು ಅವೇನು ಪಣ್ಣು ಪೂರಗ್ಲ ಯಾನು ಬ್ರೋಚರ್ ಸಮೇತ 11 ಬತ್ತದಿತ್ತೆ ಓಕಾರ್ ದಿಪ್ಪುಂದು ಅದು ಪಣ್ಣದು ಐಡ್ದಕ್ಕ ಅವೇ ವಾರಡು ಎನ್ನ ಕಣ್ಣನ್ನು ಕಾರ್ಗೆ ಇಂಚಾದು ಇಲ್ಲಡೆ 1 ವರ್ಷ ಇಲ್ಲಡು ಅಪ್ಪಗ ಎಂಕ್ ಏರು ಫ್ರೆಂಡ್ಸ್ ಏರು ರಿಲೇಟಿವ್ ಪೂರ ಆ ಟೈಮ್ ಗೊತ್ತಾಯಿ ಝೀರೋ ಇತ್ತೇನು ಎನ್ನ ಪೂರ ಇತ್ತಿನ ಕೆಕ್ಕಿಲ್ಕೆ ಬಿ ಪೂರ ಖಾಲಿ ಅದು ನಟ್ಟು ನಲ್ಲಕ ಅದು ಜೋಕ್ಲೆಗ್ಲ ವನ ಸಿಚ್ಚಂದೆ ಆ ಟೈಮ್ ಉಂಡತ ನಮಕು ಆ ಟೈಮ್ ಕಾರ್ಮಿಕ್ ಸೈಕಲ್ ಅಂದು ಪನ್ಪೆನ್ನಿಕ್ ಲಾ ಆಫ್ ಅಟ್ರಾಕ್ಷನ್ದ ಲ್ಯಾಂಗ್ವೇಜ್ ಇಡ್ ಪನ್ನೋಡಂಡ ಐಕ್ ಕಾರ್ಮಿಕ್ ಸೈಕಲ್ ಅಂದು ಪನ್ಪೇರಿ ಆ ಟೈಮ್ ಇಡ್ ನಿಕ್ಲಿಗೆ ನಿಕ್ಲ್ನಕುಲೇರು ಬೇತೆಕುಲೇರು ಪಂಡದ ಆ ಟೈಮ್ ಇಡ್ ನಿಕ್ಲಿಗೆ ಗೊತ್ತಾಗು ಓಕೆ ಆ ಟೈಮ್ ಇಡೆಯನ್ನು ಸ್ಪಿರಿಚುವಲ್ ಜರ್ನಿಗೆ ಜೈದಿನಿ ಅಪ್ಪಗ ಎಂಕು ಗೊತ್ತಾಂಡು ನಿಕ್ಲಿಗೆ ಬೇತೆ ಆಪ್ಷನೇ ಇಜ್ಜಂದಿನಪ್ಪಗ ನಿಕ್ಲು ಆ ಟೈಮ್ ಇಡೆ ನಿಕ್ಲಿಗೆ ಗೊತ್ತಾಪುಜಿ ಸ್ಪಿರಿಚುವಲ್ ಜರ್ನಿಗೆ ಜಪ್ಪುವರು ಓಕೆ ಆ ಟೈಮ್ ಇಡೆಯನ್ನು ಸ್ಪಿರಿಚುವಲ್ ಜರ್ನಿ ಅಪ್ಪಗ ಎಂಕು ಗೊತ್ತಾಂಡು ಏರು ನಮ್ಮ ಮಕ್ಕಳು ಏರು ಪರಾಯ ಅಂದು ಗೊತ್ತಾಂಡ ಅಪ್ಪಗ ದುಂಬು ಪೂರ ಯಾನು ಒಂಜಿ ಟೈಮ್ಡು ಎನ್ನಂಡ ಕಾಸು ಪುನಗ ಯಾನು ಒಂಜಿ ಟೈಮ್ಡು ಎನ್ನ ಫ್ರೆಂಡ್ ಸರ್ಕಲ್ ಪಂಡ ಯಾನು ಜೀವದ ಗಂಟು ಅಕಲೆಡ ಮೂಲ ಅಟ್ಟೆಟ್ಟಿ ದೀದುಪ್ಪೇರು ಕೆಲವುದ ಒಂಜಿ ಕಂಜೂಸು ಫ್ರೆಂಡ್ಸ್ ನಕ್ಲಿತ್ತೀರು ಅಕಲ ಅಟ್ಟೆಟ್ಟಿಪ್ಪುಂಡು ಅಕಲ ಸ್ವಂತ ಇಲ್ಲುಪ್ಪುಂಡು ಬಂಗಾರ ಪದ್ದೆ ಪೂರಪ್ಪುಂಡು ಎನ್ನ ಯಾನು ಬಾಡಿಗೆ ಇಲ್ಲಡಿತ್ತನಲ್ಲ ಎನ್ನ ಪಡ್ಸಡು ಕಾಸಿತ್ತನ ಎಂಕು ಅವೊಂಜಿ ಮೆಂಟಾಲಿಟಿ ಜಿಲ್ಲ ಕೊನೋಡು ಒರಿದಿನ 11 ಪೋಡುದು ಆಲೇಜಿ ಯಾನು ಫ್ರೆಂಡ್ಸ್ ಪಂಡ ಜೀವ ಬಿಟ್ಪುಂಡು ವಾರೊಗರ ಮೀಟ ಒಂದಿತ್ತ ಇತ್ತಿನೇನು ಪೂರ ಖರ್ಚು ಮಂತದ್ದು ಬರ್ಪಿನಿ ದುಂಬ ಅಂಚಿನ ಮರಲು ಇತ್ತೆ ಅನ್ನೋ ಮಸ್ತ್ ಕಂಜೂಸ್ ಮನ್ಪೆ ದಯಪಂಡ ಎಂಕ್ ಕಾಸು ಪಂಡ ಆಯ್ತು ವ್ಯಾಲ್ಯೂ ಗೊತ್ತುಂಡು ಎನ್ನ ಕಣ್ಣನ್ನು ಉಂದೇಟು ಕಾರ್ಮಿಕ್ ಸೈಕಲ್ ಹಿಡ್ದು ಯಾನು ರಿಲೀಸ್ ಆಯ್ನಿ ಐದಕ್ಕೆ ಸ್ಪಿರಿಚುವಲ್ ಜರ್ನಿ ಜತ್ತಿ ಬಕ್ಕ ನಮಕ್ ಕಂಪ್ಲೀಟ್ ಆದು ಅವು ನಮಕ್
ನಿಕುಲು ಆ ಮರ್ಲ ಗುದ್ದಲು ಇತ್ತನಲ್ಲ ಸ್ಪಿರಿಚುವಲ್ ಜರ್ನಿ ಜತ್ತಿಬಕ ನಿಕ್ಲೇನು ಡಿವೈನ್ ಪವರ್ ಬತ್ತಿಬಕ ನಿಕುಲು ಕಂಪ್ಲೀಟ್ ಅದು ಜನನೇ ಚೇಂಜ್ ಆಪಾರು ನಿಕ್ಲ ಆರೇ ಚೇಂಜ್ ಆಪುನು ಪಾತೇನ ಸ್ಟೈಲ್ ಚೇಂಜ್ ಆಪುನು ವೇ ಆಫ್ ಟಾಕ್ ಬಿಹೇವಿಯರ್ ಕಂಪ್ಲೀಟ್ ಅದು ಚೇಂಜ್ ಆಪುನು ದುಂಬು ತೂತಿನಕುಲು ಇತ್ತೆ ತೂತಿನಕ್ಲ ಪನ್ಪೇರು ಮಸ್ತ್ ಅಜಗಜಾಂತರ ವ್ಯತ್ಯಾಸ ಒಂದು ಪೂರ ಎನ್ನ ಲೈಫ್ ಆತಿನಂಚಿನ ಘಟನೆಯನ್ನು ಕಂಪ್ಲೀಟ್ ಅದು ಸ್ಪಿರಿಚುವಲ್ ಜರ್ನಿ ಜೊತೆಗೆ ಚೇಂಜ್ ಆಂಡು ಐಡ್ದಕ ಆ ಒಂಜರ ವರ್ಷೋಡು ಎಂಕು ಗೊತ್ತಾಂಡು ಒಂದು ದಾದ ವಿಷಯ ಪಣ್ಣದು ಒಂಜಿ ಟೈಮಡ್ ಯಾನು ಎನ್ನ ಬಂಗಾರನ್ನ ಉಂಗಿಲ ದುಂಬುಲ ಎಂಕು ಉಂಗಿಲದ ಯಾನು ಇನ್ಕಮ್ ಬತ್ತಿ ಬಿಟ್ಟಿಗೆ ಎಂಕು ಉಂಗಿಲದ ಭಯಂಕರ ಮಾಡಲು ದುಂಬುಲ ಎನ್ನ ಸ್ಯಾಲ್ರಿ ದಪ್ಪಗ ಯಾನು ಒಂತೆ ಕಾಸು ಫ್ರೆಂಡ್ಸ್ ನಕ್ಲಿಗೆ ಖರ್ಚು ಉಡಾವಂದಿತ್ತೆ ಕಾಸು ಒಂತೆ ಯಾನು ಬತ್ತಿನ ಕಾಸು ಎಂಕು ಗೋಲ್ಡ್ ದನ್ನೇ ಮಾರಲು ದುಂಬುಲ ಯಾನು ದುಂಬುಡು ದಿಂಚಲ ಬಂಗಾರಿಗೆ ಇನ್ವೆಸ್ಟ್ ಮಂತೊಂದಿತ್ತೆ ಓಕೆ ಅಂಚ ಒಂಜಿ ಕಾಸಿಜ್ಜಿ ನಾನು ಒಂಜಿ ವೇಳೆ ಸ್ಯಾಲ್ರಿಗೆ ಕಮಿಷನ್ ಬನ್ನಗ ಲೇಟ್ ಆಪುನಾಂಡ ಆ ಉಂಗಿಲನ್ನು ಅಡವದಿದ್ದು ಫ್ರೆಂಡ್ಸ್ ನಕ್ಲೆ ತಿನ್ಪದಿನುಂಡು ಆತು ಅಲ್ಲ ಫ್ರೆಂಡ್ಸ್ ಪಂಡ ಆತು ಜೀವ ಬಿಡಂದಿತ್ತು ಒಂಜಿ ಟೈಮಡು ಫ್ರೆಂಡ್ಸ್ ನಕ್ಲೆ ಏಪ ಪಿಂಕ್ ಅನ್ನಂಗೆ ಬುಜ್ಜಿ ಹಾಕಿರು ಏಪ ನಮಕ್ ಉನ್ಮಂತಿರ್ತುಲ ಅಪ್ಪಗೆ ಹೆಂಗೆ ಗೊತ್ತಾಂಡು ಇತ್ತೆ ಯಾನು ಫ್ರೆಂಡ್ಸ್ ಪಂಡದು ಯಾನು ಏರೆಲ್ಲ ಮನ್ಪುಜಾನ ಕೈತಲ್ ಮನ್ಪುಜಾನ ಪೂರೆಡಲ್ಲ ಎಡ್ಡೆಡಲ್ಲ ಯಾನು ಏರೆಡಲ್ಲ ನಿಷ್ಠುರ ಪಂಡದು ಇಚ್ಚಾನು ಪೂರೆಡಲ್ಲ ಎಡ್ಡೆಡುಲ್ಲ ನಿಷ್ಠುರೆಜ್ಜಿ ಬೊಕ್ಕ ಏರ್ಲ ಒಂಜಿ ಎಂಕ್ ಕಡಕ್ಕಡ್ ಪಾತೆನ ಐಕ್ ತಕ್ಕ ಆನ್ ದ ಸ್ಪಾಟ್ ನೆರ್ಪ್ಯಾನ್ ರಿವೆಂಜ್ ಪುರದ ಆಲದಿಪ್ಪುಜಾನು ಯಾನು ನಂಬುನಂಚಿನ ದೇವರಿಗೆ ಕೈ ಮುಗಿದು ದೇವರೇ ಇರೇ ತೂವಲ್ಲೆಂದು ಪನ್ಪಿನಿ ಬೊಕ್ಕ ಎನ್ನ ಕಣ್ಣೆದುಡೆ ತೂಯರು ತಿಕ್ಕುನು ಓಕೆ ಅಂಚ ಐಡ್ದಕ್ಕ ಯಾನವ್ವೆ ಒಂದು ಕಾರು ಎಪ್ಪೆರಾಯಿ ಜತೆ ಎಂಕು ಬೊಕ್ಕ ಒಂಜಿ ವರ್ಷದ ಬೊಕ್ಕ ಯಾನು ಇಂಚದ ಇದೆ ಅಂದು ಯಾನು ಇಲ್ಲು ಬಂಗಾರ ಅವು ಒಂದು ಐಫೋನ್ ಒಂದು ಇಂಚದ ಇದೆ ಪಂಡದ ಎನ್ನ ಸ್ಪಿರಿಚುವಲ್ ಪೂರ ಮಸ್ತ್ ಜನ ಮುರಣಿದ ಒಂಜಿ ಎನ್ನ ವೀಡಿಯೋಡು ಮಸ್ತ್ ಜನ ಸಬ್ಸ್ಕ್ರೈಬ್ ಆತಿರು ಸೊ ಎನ್ನ ಲೈಫ್ ಜರ್ನಿ ಒಲ್ಪರ್ದು ಯಾನು ಚೇಂಜ್ ಆಯೆ ಎಂಚ ಯಾನು ಈ ಒಂಜಿ ಲಾ ಆಫ್ ಅಟ್ರಾಕ್ಷನ್ ಎಂಚ ಕಲಿತೆ ಮ್ಯಾನಿಫೆಸ್ಟೇಷನ್ ವಿದ್ಯೆ ಎಂಚ ಕಲಿತೆ ಪಂಡದು ಎನ್ನ ಲೈಫ್ ಸ್ಟೋರಿ ಕಂಪ್ಲೀಟ್ ಅದು ಒಂಜಿ ಎನ್ಮ ತಿಂಗಳ ಪಿರವು ವೀಡಿಯೋ ತಗೊಂಡು ಬಲ್ಲ ಇಟ್ಟು ಗೊತ್ತಾಪು ನನ್ನ ಜರ್ನಿ ಓಕೆ ಸೊ ನಮ್ಮ ಏಪಲ್ ಉಂಡತ ತಿರ್ತಿರ್ದು ಮಿತ್ತು ಬರೋಡತ್ತಾನೆ ಮಿತ್ತಿರ್ದು ತಿರ್ತಿ ಏಪಲ ಪೋಯರ ಬಲ್ಲಿ ಇತ್ತೆ ಎನ್ನ ಫ್ರೆಂಡ್ಸ್ ನಕಲು ದುಂಬು ಮರ್ಲ ಗುದ್ದೆಲಿ ನಕಲು ಇತ್ತೆಲ್ಲ ಅವೇ ಟೈಪ್ ಪಾತೆರ ತೂಪೇರ ಆಂಡ ಎನ್ನ ಬಿಹೇವಿಯರ್ ಅಂಚೆನೆ ಕಾಮಿಡಿ ಒಪ್ಪುಂಡು ಆಂಡ ಎನ್ನ ಯಾನು ದುಂಬು ಆತಿನ ಘಟನೆ ಇತ್ತೆ ಮರ ಪೂಜೆಯನ್ನು ದೇಪಣ್ಣ ನಮ್ಮ ಒಂಥರ ಡಿವೈನ್ ಪವರ್ ಇತ್ತಿ ಬಕ್ಕ ನಮಕ್ ದುಂಬುದಲ ಕಾಯರೆಂಕ್ ಇಷ್ಟ ಇಜ್ಜಿ ಜಾಲಿ ಬಿಂದಾಸ್ ಪಾತೆನ ಪತ್ತುನ ಡ್ಯಾನ್ಸ್ ಆನೆ ಹಿಡ್ದು ಇನಿ ಮುಟ್ಟಲು ಉಂಡೆನ್ನ ಆಂಡ ಯಾನು ವರ ಮಲ್ತಿನ ಮಿಸ್ಟೇಕ್ ಕೂಡ ಮನ್ಪೆರೆ ಅನ್ ರೆಡಿ ಇಜ್ಜೆ ಉಂದು ಯಾನು ಎನ್ನ ದುಂಬು ತಿಕ್ಕದೆ ಇತ್ತೆ ಮೆಸೇಜ್ ಬಂದು ಅಕ್ಕಲೆಗ್ಲ ಅನ್ಪನ್ಪೇನ್ ದುಂಬುದ ದೀಪ ಇತ್ತೆ ಅತ್ತು ಓಕೆ ಒಂದು ಒಂಜಿ ನಮ್ಮ ಪಡ ಒಂದು ಪನ್ಪೆರು ಸ್ಪಿರಿಚುವಲ್ ಜರ್ನಿ ಜತ್ತಿ ಬಕ್ಕ ನಿಕುಲು ತಿರ್ತಿರ್ದು ಏಪಲ ಮಿತ್ತು ಪೋಡು ಕೂಡ ಮಿತ್ತು ಪೋದಾಯ ಬಕ್ಕ ಕೂಡ ತಿರ್ತಿ ಏಪಲ ಹೆಚ್ಚದಿ ಹೋಚಿ ನಾನು ನಿಕ್ಲೆಗ್ಲ ಪನ್ಪಿನಿ ಎತ್ತೋ ಜನ ಮ್ಯಾನಿಫೆಸ್ಟೇಷನ್ದ ವಿದ್ಯೆ ಕಲ್ತಿ ಬಕ್ಕ ಏನಾಡ್ದು ಒಂಜಿ ಸ್ಟೆಪ್ ಮಿತ್ತೆ ಬೈದಿರ ಅಕ್ಲೆ ಪ್ರಮೋಷನ್ ಆಣಿಗೆ ಕೆಲದಕ್ಲೆ ನಿಕುಲು ತೂವೊಂದಿಪ್ಪರೆ ಅನ್ನ ಕಮ್ಯುನಿಟಿ ಪೋಸ್ಟ್ ಏತು ಜನ ಎಂಡ ಕೋರ್ಸ್ದಿತ್ತು ನಕಲು ಅಕ್ಲೆಗ್ ರಿಸಲ್ಟ್ ಬೈದಿನಂದು ಕಮ್ಯುನಿಟಿ ಪೋಸ್ಟ್ ಪಾಡೊಂದಪ್ಪೆ ಜಾಬ್ ತಿಕ್ಕುಂಡು ಕೆಲದಕ್ಲೆ ಪ್ರಮೋಷನ್ ಆಂಡು ಕೆಲದಕ್ಕಲು ಬಂಗಾರ ಪದ್ಯ ಇಜ್ಜಂದಿ ನಕಲು ಬಂಗಾರ ಪದ್ಯ ಮಂತೊಂದುಲ್ಲೇರು ಸೊ ಅಕ್ಕನ ಪೂರ ಎಡೆಡ್ ರಿಸಲ್ಟ್ ಎಂಡ ಕೋರ್ಸ್ ದೆತ್ತಂದು ನಕ್ಲ ಕಮ್ಯುನಿಟಿ ಪೋಸ್ಟ್ ಪಾಡೊಂದಿಲ್ಲ ಸೊ ನಿಕುಲು ಒಂಜಿ ನಿಕ್ಲ ಫ್ರೆಂಡ್ಸ್ ಒರ್ತಿ ಹೆಂಗ್ ಕ್ಲೈಂಟ್ ಪತ್ತದಿತ್ತು ನನ್ನ ಫ್ರೆಂಡ್ ಇಂಚ ಮಂತ್ ಅಲ್ಪಣ್ಣದು ಸೊ ಆ ಒಂಜಿ ವೇಳೆ ನಿಕ್ಲಿಗೆ ಚೀಟ್ ಮಂತದಿತ್ತು ನಾನು ಮೋಸ ಮಂತ್ ಕೂಡ ಆಕಲು ಎಡ್ಡೆ ಬೆಣ್ಣೆ ಪಾಡೊಂದು ಬರ್ಪೇರು ಕೂಡ ನಿಕುಲು ಪಾತಿರ್ಲಿ ನಾರ್ಮಲ್ ಅದಿ ಪಾತಿರ್ಲಿ ಆಂಡ ದುಂಬುದ ಒಂದು ಮೋಸ ಪೋತಿನ ಅವಿನ ಮಂಡೆಡ್ದಿಲಿ ಕೂಡ ಅಕಲ್ಡನೆ ಮಿಂಗಲ ಅವಚಿ ಹೊರ ಮೋಸ ಪೋದಾಯ ಬಕ್ಕ ಕೂಡ ಮಿಂಗಲ ಎರಬಲ್ಲಿ ಪಾತಿರ್ಲಿ ನಿಷ್ಠುರ ಅವಚಿ ಪಾತಿರ್ಲಿ ಲಡಾಯಿ ಮನ್ಪುಜಿ ದಾಲ ಮನ್ ಎಡ್ಡೆಡುಪ್ಲಿ ಆಂಡ ದುಂಬಾತಿನ ಘಟನೆಯನ್ನು ಮರಪೋಚಿಂದೆ ನಾನು ಪನ್ಪಿನಿ ಸೊ ಅಂಚ ಐಡ್ದಕ್ಕ ಇತ್ತೆ ಬ್ಲ್ಯಾಕ್ ಮ್ಯಾಜಿಕ್ ಆತನ ಬ್ಲ್ಯಾಕ್ ಮ್ಯಾಜಿಕ್ ಏರಿಗೆ ಜಾಸ್ತಿ ಎಫೆಕ್ಟ್ ಆಪಿನಿಂದಲೇ ಇನ್ನಿತ ಟಾಪಿಕ್ ಇಟ್ಟು ಪನ್ಪೆ ಬ್ಲ್ಯಾಕ್ ಮ್ಯಾಜಿಕ್ ಏರಿಗೆ ಜಾಸ್ತಿ ಎಫೆಕ್ಟ್ ಆಪಿನಿಂದ ಪನ್ನಗ ಮಸ್ತ್ ಸೆನ್ಸಿಟಿವ್ ಉಪ್ಪು ಇರುತ್ತಲೆ ಮಸ್ತ್ ಸೆನ್ಸಿಟಿವ್ ಉಪ್ಪು ಇರು ಬೊಕ್ಕ ಏರು ಕಂಪ್ಲೀಟ್ ಅದು ಕೂಲ್ ಅದು ಪೇರು ಇಲ್ಲಡ ಪಾಡರ್ಲಕ ಬುಡ್ದುಪ್ಪೇರು ಅತ್ತನಾಡ ಒವೇ ಒಂಜಿ ಉಂದಿಜ್ಜಿ ದೇವಸ್ಥಾನ ಒಂದು ದೇವಸ್ಥಾನ ದೈವ ದೇವರು ಓಲ ನಂಬುಜೇರು ಅಕ್ಲೆಗ್ ಏರಾಂಡಲ ಎದುರ್ದಕ್ಲು ಮಂತನಾಡ 100% ತಟ್ಟುಂಡು ಅಕ್ಲೆ ಬೇಗ ಎಫೆಕ್ಟ್ ಆಪುನು ರಡ್ಡನೆ ಪಂಡ ಗೋಮಗೊಡ್ಡುಲಕ ಕುಲ್ಲೊಂದುಪ್ಪೇರು ಕೆಲದಕ್ಲು ಓಲ ಬೊಡ್ಚಿ ಬೋರ್ಡರ್ನೇ ಬೊಡ್ಚಿ ಬೊಕ್ಕ ಕೆಲದಕ್ಕಲು ಒಟ್ಟಿಗೆನೆ ಆ ಒಂದು ಇತ್ತೆ ಈ ಸೈಡ್ ಹಿಡ್ದು ಹಾಳು ಕ್ಯಾರೆಕ್ಟರ್ ಇತ್ತನ ನಿಕ್ಲೆಗ್ ಇಂಚಿದ ಎದುರ್ದ ಮೈತಿರಕ್ಲ ಅವೇ ಟೈಪ್ದ ನಿಕ್ಲೆಗ್ ದೆತ್ತುಬಾರ್ದಿ ನಕ್ಲೆ ತಿಕ್ಕುನು ಒಂಜಿ ವೇಳೆ ನಿಕುಲು ಎಡ್ಡೆತ್ತನಾಣ ಚೂರಾಣಲ್ಲ ಒಂಜಿ ಎಡ್ಡೆತ್ತನಾಣ ನಿಕ್ಲೆಗ್ ಎಡ್ಡೆಂತಿನಕ್ಲೆ ಕನೆಕ್ಟ್ ಆಪೇರು
ಎಂಕ್ ಹೈಯೆಸ್ಟ್ ತಿಕ್ಕದಿನಿ ವರ್ಸ್ಟ್ ಫ್ರೆಂಡ್ಸ್ ನಕಲು ತಿಕ್ಕದಿನಿ ನಾನು ಬರ್ಬಾದ್ ಮನ್ಪೆರ ಬೈದಿನ ಫ್ರೆಂಡ್ಸ್ ನಕಲು ತಿಕ್ಕದಿನಿ ದ್ಯಾಗಂದು ಪನ್ನಗ ಎನ್ನ ಎಡ್ಡೆತ ನಾನು ಅಡ್ವಾಂಟೇಜ್ ಇದೆ ತೊಂದಿತ್ತಿರಕಲು ಮೂಲು ಎಡ್ಡೆ ಬಂಡ ಮೂಲು ಪೂರಲ ಕೈ ಹಿಡ್ದು ಕೊರ್ಪಲಂದು ಒಂಜಿ ಮಧ್ಯಾಹ್ನದ ಪೊರ್ತು ಒನಸದ ಟೈಮ್ ಆಂಡ ಯಾನೆ ಬಿಂದ ಸಾಕಲ ಬಿಲ್ಲು ಕೊರ್ಪಿನಿ ಆ ಟೈಪ್ ಹಿಡಿತ್ತೇನು ಗೊತ್ತಾಂಡ ಇತ್ತೆ ತಿಂತಿನಕ್ಲೆ ಗೊತ್ತಾವು ಅಕುಲತ್ತು ಒಂದುಲ್ಲೇರು ಅಂಚಿನ ಎನ್ನ ನೇಚರ್ ಐತೀನಿ ಇತ್ತೆ ಕಂಪ್ಲೀಟ್ ಆದ ಯಾನು ಎನ್ನ ಫ್ಯಾಮಿಲಿ ಎನ್ನ ಜೋಕುನ ಎಜುಕೇಷನ್ ಬೊಕ ಎಂಕ ಆವಡಿತ್ತಿನ ಬೇಲೆ ಉಂದೆ ತಮ್ಮಿತ್ತು ಮಾತ್ರ ಫೋಕಸ್ ಯಾನ್ ನಿಕ್ಲೆಗ್ಲ ಪನ್ಪಿನಿ ನಾನು ಏನ ಮೂಜನೆ ವ್ಯಕ್ತಿನಕಲ ಬಗ್ಗೆ ಆಲೋಚನೆ ಮನ್ಪೋಚಿ ನಿಖಲ ಫ್ಯಾಮಿಲಿ ನಿಖಲ ಕಂಡನಿ ನಿಖಲ ಜೋಕುಲು ನಿಖಲ ಫ್ಯಾಮಿಲಿ ನಿಕ್ಲೆಗೆ ಇಂಚಿನ ಆಯರುಂಡು ಲೈಫ್ಡು ಐತ ಬಗ್ಗೆ ಮಾತ್ರ ಫೋಕಸ್ ಕೊರ್ಲೆ ಓಕೆ ಸೊ ಅಂಚ ಐಡ್ದಕ್ಕ ನನ್ನ ಬ್ಲ್ಯಾಕ್ ಮ್ಯಾಜಿಕ್ ಎಂಚ ತಟ್ಟೆರ ಬಲ್ಲಿಂದಲ ಪಂಪೆನ ದೇಪಣ ಬ್ಲ್ಯಾಕ್ ಮ್ಯಾಜಿಕ್ ಹೆಚ್ಚಿನಕ್ಲಿಗೆ ತಟ್ಟುಜಿ ಇತ್ತೆ ಎದುರ್ದಕ್ಲು ಮಂತುನಲ್ಲ ಅವು ಎಫೆಕ್ಟ್ ಆಪುಜಿ ದಯಗಂದು ಪನ್ನಗ ಒಂಜಿ ಆಣುಲು ಪೊಣ್ಣುಲ ಪಾಡ್ಲೆ ಒಂಜಿ ಪೆನ್ನೆಂಟದ ಒಂದು ಚೈನದ ತೀರ್ಥದ ಒಂಜಿ ರುದ್ರಾಕ್ಷಿ ಉನ್ನತ ಒರಿಜಿನಲ್ ರುದ್ರಾಕ್ಷಿ ಪಾಡ್ನಾಕ್ಲಿಗೆ ಎಫೆಕ್ಟ್ ಆಪುಜಿ ಆಣುಲೆಗ ರುದ್ರಾಕ್ಷಿ ಮಾಲೆ ಪಾಡ್ದು ಪಿರತ ಅಕ್ಲಿಗೆ ಎಫೆಕ್ಟ್ ಆಪುಜಿ ಓಕೆ ಬಕ್ಕ ಜಾಸ್ತಿ ನಿಕ್ಲಿಗೆ ಅವು ಒಂಜಿ ರಿಲಿಜನ್ ಅಕ್ಲ ಆಂಡಲ್ಲ ನಿಕುಲು ಹಿಂದುಲಂಡ ಟೆಂಪಲ್ ಪೋಂದು ಪುಲೆ ಅಲ್ಪ ಪಾಸಿಟಿವ್ ವೈಬ್ರೇಷನ್ ಬರ್ಪುನು ಆ ಧೂಪ ಆ ಮಂತ್ರೋಚ್ಚಾರಣೆ ಅವು ಘಂಟಾನಾದ ಪೂರ ಕೇಂಡ ಪಾಸಿಟಿವ್ ವೈಬ್ರೇಷನ್ ಬರ್ಪುನು ನಿಕ್ಲ ಕಂಪ್ಲೀಟ್ ಆದ ಆರನೇ ಚೇಂಜ್ ಆಪುನು ಸೊ ನಿಕ್ಲೆ ಪಾಸಿಟಿವ್ ವೈಬ್ರೇಷನ್ ಇತ್ತನಾಡ ಆ ದೇವೇರ್ನ ಅಭಯಹಸ್ತ ಇತ್ತನಾಡ ನಿಕ್ಲಿಗೆ ಆತ್ ಎಫೆಕ್ಟ್ ಆಪುಜಿ ಚೂರು ಒಯ್ಟಾಣಲೊಂಜಿ ಅಡ್ಡ ಏನ್ ಮುರಣಿನಿ ಪಂಡತ ಎಂಕೊಂಜಿ ಸ್ಕಿಟ್ ಅದು ಎಂಕ್ ದೇವೆರ್ನ ಗುರುಬಲ ಇತ್ತಿನೆಟ್ಟು ತುಲೆ ಮೂಲು ಜುಪಿಟರ್ ಮೌಂಟ್ ಪಾಡ್ದೆ ತುಲೆ ಜುಪಿಟರ್ ಮೌಂಟ್ ಒಂದು ಏನನ್ನು ರಕ್ಷಣೆ ಮಲ್ದನು ಓಕೆ ಸೊ ನಿಕುಲು ಸತ್ಯಡು ಸಾದಿಡು ಇತ್ತನಾಡ ನಿಕುಲು ಸೀದೊಡೆ ಇತ್ತನಾಡ ನಿಕ್ಲೇನು ದೊಂಕೆರೆ 10 ಜನ ಬತ್ತನಲ್ಲ ನಿಕ್ಲಿಗೆ ಕಾಪಾಡುನಾರು ಒರಿ ಉಪ್ಪಿರು ಒಂದು ಮಾತ್ರ ನೆನಪದಿಲ್ಲಿ ಎಡ್ಡೆ ರೀತಿಡು ಇತ್ತನಾಡ ಖಂಡಿತವಾಗ್ಲ ನಿಕ್ಲಿಗೆ ದೇವನ ಅಭಯಸ್ತ ಏರ್ನಾಡಲು ಒಂಜಿ ಮುಖಾಂತರ ಒಂದು ಮನ್ಪುರು ಒಂಜಿ ಕುಡೊಂಜಿ ಎದುರು ಬತ್ತಿನ ಆ ಗಾಡಿ ಡ್ಯಾನು ಆಂಡ ಎಂಕ್ ನೆಟ್ಟಿತ್ತು ಕೊಂಬ ಬಿರೆಲ್ಲ ಜಾಸ್ತಿ ಮನ್ಪುರ ಆಪುಜಿ ಬೇನೆ ಉಂಡು ಇತ್ತೆಲ್ಲ ಖಾಲಿ ಚೂರು ಬಿರೆಲ್ಗೆ ಮಾತ್ರ ಬಕ್ಕ ಬಂಜಿಗೆ ತಾಗದಿತ್ತಂಡು ಸ್ಕ್ಯಾನಿಂಗ್ ಮನ್ಪ ದಾಲ ಹತ್ತಜಿಂದಾಂಡು ಒಂಚೂರು ಇತ್ತೆ ಬೇನೆ ಉಂಡು ಕೊಂಬ ಬಿರೆಲ್ಲ ಪಂಡ ನಾನು ಇಂಚ ಪತ್ತದು ನೇಲ್ದಿತ್ತಿನ ಅಲ್ಪ ಲಾರಿಡು ಓಕೆ ಅಂಚ ಐಡ್ದಕ್ಕ ನಿಕ್ಲಿಗೆ ರುದ್ರಾಕ್ಷಿದ ಪಂಡತೆಯನ್ನು ಐಡ್ದಕ್ಕ ತುಲೆ ಎಮೆಥಿಸ್ಟ್ ಈ ಒಂಜಿ ಕ್ರಿಸ್ಟಲ್ ಪಾಡ್ನಲ್ಲ ನಿಕ್ಲೆಗ್ ಬ್ಲ್ಯಾಕ್ ಮ್ಯಾಜಿಕ್ ಎಫೆಕ್ಟ್ ಆಪುಜಿ ಓಕೆ ಏರದಾದ ಮಂತನಲ್ಲ ಆ ಒಂಜಿ ಆ ಬ್ಲ್ಯಾಕ್ ಮ್ಯಾಜಿಕ್ದ ಒಂದು ತಡೆಗಟ್ಟುನು ರಡ್ಡನೇ ಪಂಡ ಬಯ್ಯದ ಪೊರ್ತು ಇಡೀ ಇಲ್ಲ ಧೂಪ ಪಾಡೊಂದು ಬಲ್ಲೆ ಬಕ್ಕ ವಾರಗೊರ ದೇವೆರ್ನ ತೀರ್ಥ ಒಪ್ಪುಣತ ದೇವೆರ್ನ ತೀರ್ಥಾಂಡ ಬೇತೆ ರಿಲಿಜನ್ ನಕಲು ಮಿನಾಂಡ ಹೋಲಿ ವಾಟರ್ ಉಪ್ಪುಂಡು ಅವೇನು ಇಡೀ ಇಲ್ಲು ಸಿಂಪಡಣೆ ಮಂತೊಂದು ಬಲ್ಲಿ ಆಯ್ನಾತ್ ನಿಕುಲು ನಮ್ಮ ನಂಚಿನ ದೈವ ದೇವೆರ್ನ ಒಂದೇನು ನಟೊಂದಿತ್ತೆ ಪ್ರತಿ ಊರಿಗೆ ಒಂಜೊಂಜಿ ಆರಾಧ್ಯ ದೇವೆರ ಪಂಡದು ಉಪ್ಪುಂಡು ಆ ದೇವೆರನ್ನು ನಟೊಂದಿತ್ತಿನಾಂಡ ನಿಕ್ಲೆಗೊಂತೆ ಎಫೆಕ್ಟ್ ಕಮ್ಮಿ ಅವು ನಿಕ್ಲೆಗ್ ಜೀವಗೂ ಹಾನಿ ಆಪುನಾಂಡಲ್ಲ ಇಲ್ಲಿ ಕಿಂಚಿತ್ತು ಕೂದಲೇಟು ನಿಕುಲು ಬಚಾವಾಪಾರು ಈಜಿನಾಂಡ ಮಲಮಲ್ಲ ಅನಾಹುತ ಆಂಡ ನಿಕಲ ಜೀವಗೂ ಮಂತದುಪ್ಪಿರಕುಲು ಜೀವ ಒಯ್ಟು ಮಂತದುಪ್ಪುನ್ ಪಂಡ ನಿಕಲ ಕುಜಲು ಉಗುರು ಡ್ರೆಸ್ ಪೂರ ಪತ್ತೊಂದು ಒಂಜಿ ಗೊಂಬೆದಲಕ ಮನ್ಪೇರು ಬ್ಲ್ಯಾಕ್ ಮ್ಯಾಜಿಕ್ ಮನ್ಪುನಕುಲು ಒಂದೇನು ಸೂಜಿಡು ಪತ್ತದು ನಿಕ್ಕನ ಪುದರ್ ಪಂಡದು ಒಂಜೊಂಜಿ ಸೂಜಿ ಕಂತ ಒಂದು ಪೊಪ್ಪಿರು ಬಂಜಿಗೆ ನಿಕ್ಲೆ ಬಂಜಿದನೇ ಸಮಸ್ಯೆ ಪುನ್ ಜಾಸ್ತಿ ತರೆಕು ಸೂಜಿ ಕುಟ್ಟುವೆರು ನಿಕ್ಲ ಮಂಡೆನೆ ವರ್ಕ್ ಆಪುಜಿ ಒಂಥರ ಹೆಚ್ಚಿನಕಲು ಡಿಪ್ರೆಷನ್ ಬುಲಿಪುನು ಪತ್ತುನು ತನ್ನದಿಗೆ ಬುಲಿಪುನಕಲು ವಿದೌಟ್ ರೀಸನ್ ಬುಲಿಪುನು ಆತ್ ಆ್ಯಕ್ಟಿವಿಟಿ ನಕಲು ಸಡನ್ ಬುಲಿಪುನು ಜೀವನನಿ ಬುರ್ಚಿಂದಾಪಿನಿ ಕೆಲವುದಕ್ಕಲು ಸುಸೈಡ್ ಅಟೆಂಪ್ಟ್ ಮನ್ಪೆರು ಒಂದು ಪೂರ ಆಯ್ತು ಸಿಂಪ್ಟಮ್ ಸಡನ್ ಬ್ಲ್ಯಾಕ್ ಮ್ಯಾಜಿಕ್ ಅಂತ ಇಂದು ಪೂರ ಸಿಂಪ್ಟಮ್ ಓಕೆ ಅಂಚ ಸಪೋಸ್ ಇತ್ತೆ ನಿಕ್ಲಿಗೆ ಈತೆ ಒಂಜಿ ಪೊಣ್ಣಾಗ ಆಣಾಡು ಇಷ್ಟೊಪ್ಪುನು ಆಯಾಗ ಇಷ್ಟೊಪ್ಪುಜಿ ಅಪಗದಾದ ಅನ್ಪೇರು ಆಯ್ನ ವಶೀಕರಣ ಮನ್ಪೆರ್ಲ ಬ್ಲ್ಯಾಕ್ ಮ್ಯಾಜಿಕ್ ಯೂಸ್ ಮನ್ಪೇರು ಅಕಲ ಪಾಲಿಶ್ ಡೇ ದಾದಾಣಲ ಒಂಜಿ ಅಕಲ ವಸ್ತುಂದು ಎತ್ತೊಂದು ದಾಯಪಂಡ ನಮ್ಮ ಆರಗ್ ಕನೆಕ್ಟ್ ಆದುಪ್ಪುನು ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಥಿಂಗ್ಸ್ ಗೊತ್ತಾಂಡ ಸೊ ಆ ಆರಗ್ ಕನೆಕ್ಟ್ ಆತಿನ ವಸ್ತುಂದು ದಾದಾಣಲ ನಿಕ್ಲ ಎದುರ್ದಕ್ಲು ಎತ್ತೊಂದು ಐಟ್ ಸ್ಟಾರ್ಟ್ ಮನ್ಪೇರು ಒಂದು ಹೆಚ್ಚ ಮನ್ಪುನು ಬ್ಲ್ಯಾಕ್ ಮ್ಯಾಜಿಕ್ ದಕ್ಲು ಒಲ್ಪದಕ್ಲು ಪಂಡ ವೆಸ್ಟ್ ಬೆಂಗಾಲ್ ಕೋಲ್ಕತ್ತಾ ನಾರ್ತ್ ಇಂಡಿಯನ್ಸ್ ಬಕ್ಕ ನಮ್ಮ ಕೇರಳ ಈ ಮೊಕುಲು ಎತ್ತಿದ ಕೈ ಐಡ್ದಕ ನಿಕುಲು ಪಿದೆ ಪೋನಾಗ ಒಂಜಿ ಏಲಕ್ಕಿ ಬಾಯ್ಡ್ ಅಗ್ಗಿಲೆ ರಡ್ಡನೆ ಒಂಜಿ ಏಲಕ್ಕಿನ ಪಡ್ಸಿಡ್ದಿಲೆ
ಬೊಕ ಏರಾಣಲ ಒಂಜಿ ನಿಕ್ಲೆದಾಲ ತೆನಸು ನಿಕ್ಲೆಗ್ ಅಕ್ಲ ಮಿತ್ ಡೌಟ್ ಇತ್ತು ನಂಡ ಫಸ್ಟ್ ಅಕ್ಲು ಕೊರ್ನ ತೆನಸನ್ನು ಫಸ್ಟ್ ಅಕ್ಲೆಗೆ ತಿನ್ಪಲೆ ಶೇರ್ ಮಂತ್ ತಿನ್ಕಂದು ಪನ್ನೆ ತಿಂದು ದಿನಾಂಡ ನಿಕ್ಲೆಗ್ ಕನ್ಫರ್ಮ್ 100% ಕನ್ಫರ್ಮ್ ಅವು ನಿಕ್ಲೆಗ್ ಮಂತರ್ನೆ ಕಂತದು ಎದುರ್ದು ಇದುಪ್ಪಿರಕುಲು ಎನ್ನ ಪಲಾಯಗ್ಲಾದಿತ್ತು ಎಂಕುಲು ಪಂಡ ಒಂಜಿ ಟೈಮ್ಡು ಎಂಕ್ಲೆಗ್ ಎನ್ನ ಅಮ್ಮಪ್ಪುನಗ ಎಂಕ್ಲೆಗ್ ರಡ್ಡು ಬಾಡಿಗೆದ ಎಲ್ಲಿತ್ತು ಎಂಕ್ಲು ಓನರ್ ರಡ್ಡು ಬಾಡಿಗೆದ ಇಲ್ಲಿತ್ತು ಎಂಕ್ಲೆಗ್ ಗೊತ್ತಾಂಡ ಅಪಗ ಎಂಕ್ಲ ಎದುರ್ದಿಲ್ಲದ ಒಂಜಿ ಪೊಣ್ಣು ಎನ್ನ ತಲೆಯನ್ನು ಉನ್ಮನ್ಪೆರಗೋಸ್ಕರ ಗಂಗಸರಡು ಡ್ರಿಂಕ್ಸ್ ಇಡು ಪಾಡ್ದು ಕೊಡ್ತೀನಿ ಐಡ್ದಕ ಆಯನ ಸುರು ಇಲ್ಲದಕ್ಲೆ ನನ್ನನ್ನು ಬೆರಿ ಪತ್ತದು ಆಕುನು ಪತ್ತುನು ಐಡ್ದಕ ಆಯನ ಟಾರ್ಚರ್ ತಡೆಯರ ತಿರಂದೆ 3 ವರ್ಷ ಎನ್ನ ಅಕ್ಕ ಸಾಂಕದ ಮದ್ಮೇಡು ದುಂಬು ಆಯ್ ಮರ್ಲೆಲಕ ಮಂತೊಂದಿತ್ತೆನ್ನ ಪಲಯೆ ಒಂದು ಕೇಂತುನಗ ಬತ್ತುನು ಆಕುಲು ಗಂಗಸರಡು ಆಯ್ಗೆ ಡ್ರಿಂಕ್ಸ್ ಅಂತೆ ಅಭ್ಯಾಸ ಡ್ರಿಂಕ್ಸ್ ಇಡೆ ಬಾಡ್ದು ಕೊಡ್ತೀನಿ ಅಂಚಿನ ಪುರಾಪುಂಡು ಸೊ ಉಂದೇನು ತಡೆಗಟ್ಟರೆ ಈ ಟೈಪ್ ಮಂತದ್ದು ಗುಡ್ಲೆ ಬೊಕ ಒಂಜಿ ಪನ್ಪಿನಿ ಬ್ಲ್ಯಾಕ್ ಮ್ಯಾಜಿಕ್ ಮನ್ಪುನಕ್ಲ ಅಂತ್ಯ ಮಾತ್ರ ಕಠಿಣ ಘೋರ ಆದಪ್ಪುನು ಬಕ್ಕೊಂಜಿ ಎಂಕ್ ಇಂಚೊಗೊಂಜಿ ಕ್ಲೈಂಟ್ ಒಂಜಿ ಬತ್ತದಿತ್ತಂಡು ಆ ಒಂಜಿ ಸ್ಟೋರಿ ಪಂತೆ ಸಾಧಾರಣ ಒಂಜಿ 45 ಮಿನಿಟ್ಸ್ 50 ಮಿನಿಟ್ಸ್ದ ಸ್ಟೋರಿ ಪಂತೆ ಆಯ್ನ ಆತಿನ ಕಟ್ಟನೆ ಬೊಕ್ಕ ಎಂಕ್ ಇಂಚ ರಿಮೂವ್ ಮನ್ಪುನೊಂದುಲ್ಲ ಕೇಂದಿತ್ತಿ ಪನ್ಪೆನೆ ಎಂಡ ಬ್ಲ್ಯಾಕ್ ಮ್ಯಾಜಿಕ್ ರಿಮೂವ್ ಮನ್ಪುನ ಸ್ಪೆಲ್ ಉಂಡು ಏರೆಗ್ಲ ಬೋಡಿ ತಿನ್ನಂಡ ತುಲೆ ಮುಲ್ಪ ಡಿಸ್ಪ್ಲೇಡ್ ನಂಬರ್ ಪಾಡುವೆನು ಅಲ್ಪ ಬತ್ತದ ಕಾಂಟ್ಯಾಕ್ಟಲ್ಲಿ ಐಕ್ ಸ್ಪೆಲ್ ಉಂಡು ಅವೇನು ರಿಮೂವ್ಲ ಮನ್ಪೊಲಿ ಓಕೆ ಸೊ ಆಯ್ನ ಒಂಜಿ ಸ್ಟೋರಿ 60 ಮಿನಿಟ್ಸ್ದ ಸ್ಟೋರಿ ಇತ್ತು ಐಡ್ದ ಕ್ಯಾನ್ ಕಾಂಟ್ಯಾಕ್ಟ್ ಆಪೆ ಅಂದು ಪಂದಿತ್ತಿ ಬಕ್ಕ ಬೈಜ್ಜಿ ಐಡ್ದ ಕ್ಯಾನ್ ದೆತ್ತು ಬ್ಲಾಕ್ ಮಂತಿದ್ದೆ ಪಂಡ ತುಲೆ ಕೆಲದಕುಲು ಅಕ್ಕನ ಎಂಕನ ಟೈಮ್ ವೇಸ್ಟ್ ಮನ್ಪೆರೆ ಕೆಲದಕುಲು ಈತೀತು ಸ್ಟೋರಿ ಪನ್ಪೆರೆ ಆಂಡ ಆಯ್ನ ರಿಯಲ್ ಘಟನೆನಿ ಬೊಕ ಎಂಕ್ ರೆಸ್ಪಾನ್ಸ್ ಇಜ್ಜಂದಿನ ತೂದು ಎತೋ ಜನತ ಯಾನು ಎತೋ ಜನನು ಕೆಲದಕ್ಲು ಗೊಬ್ಬವನಕ್ಲೇನು ವಾಟ್ಸಪ್ ಇಡ್ಲ ಗೊಬ್ಬವಿರತ್ತ ಮಸ್ತ್ ಗೊಬ್ಬ ಇರತ್ತ ನಮ್ಮನ್ನು ಅಂಚಿನಕ್ಲಿಂದ ಎತ್ತದು ಬ್ಲಾಕ್ ದೀತೆ ಇನ್ಸ್ಟಾಗ್ರಾಮ್ ಇಡ್ಲ ಕೆಲವುದ ಗೊಬ್ಬವನಕ್ಲು ಉಪ್ಪಿರೋದು ಯಾಪಣ್ಣ ಮುಕ್ಕುಲು ಫ್ರೀ ಉಪ್ಪುನಾಗ ಮೆಸೇಜ್ ಪಾಡ್ನು ಬಕ ನಮ್ಮ ಮೆಸೇಜಿನ ಇಗ್ನೋರ್ ಮನ್ಪುನು ನಮ್ಮ ಕೇನ್ವೇರು ಎನ್ಕ್ವೈರಿ ಪೂರ ಕೇನ್ವೇರು ಐಡ್ದಕ್ಕ ಕೂಡ ಇಗ್ನೋರ್ ಮನ್ಪುನು ಮುಕ್ಕುಲು ನೀಡು ಬುಡ್ದಿನ ಚಂಡಿಗೋರಿಲಕ ಮನ್ಪುನಾಗ ಬಕ ಏನು ಅಂಚಿನೇನು ದೀಪ ಜನ ರಿಜೆಕ್ಟ್ ಪೀಸ್ ಮಂತು ದೆತ್ತು ಬ್ಲಾಕ್ ಮಂತು ದೀಪ ಏತೋ ಜನ ಅನ್ವಾಂಟೆಡ್ ಜನಕ್ಲೆ ಹಿಂಗೆ ಬುಡ್ಚಿ ಬನ್ನಕ್ಲೆ ದೆತ್ತು ಬ್ಲಾಕ್ ದಿತ್ತೇನು ಹೆಂಗೆ ಅಗತ್ಯ ನಿಚ್ಚವು ಓಕೆ ಸೊ ಅಂಚ ಆಯ್ನಲ್ಲಿ ಒಂಜಿ ಸ್ಟೋರಿ ಇತ್ತನು ಭಯಂಕರ ಒಂದು ಹೆಂಗೆ ಕೇಂದೇ ಉಂದುವಾಂಡು ದಾದಂದು ಪನಗ ಆಯ್ನ ಬೊಡಿದಿ ಪ್ರೆಗ್ನೆಂಟ್ ಯಾರ ಒಂಜಿ ಎಬೋಷನ್ ಅದು ಪುಂಡ್ಗೆ ಆಯ್ನ ಒಂಜಿ ಸ್ಟೋರಿ ಹೆಂಗೆ ಇನ್ಸ್ಟಾಗ್ರಾಮ್ಡ ಬರ್ತೀನಿ ಫಸ್ಟ್ ಆಯ್ನ ಒಂಜಿ ಬೊಡಿದಿ ಪ್ರೆಗ್ನೆಂಟ್ ಆಯ್ನಿಗೆ ಪ್ರೆಗ್ನೆಂಟ್ ಆದ ಎಬೋಷನ್ ಅದು ಪುಂಡ್ಗೆ ಒಂಜಿ 7 ತಿಂಗಳು ಅನ್ನಗೆ ಎಬೋಷನ್ ಆಂಡ್ಗೆ ರಡ್ಡನೆ ಡೆಲಿವರಿ ಅದು 3 ದಿನ ನೋಡಿದ ಬಕ್ಕ ತೀರ್ಪೋತೀನಿ ಬಾಲೆ ಐಡ್ದಕ್ಕ ಕೂಡ ಒಂಜಿ ವರ್ಷ ಗ್ಯಾಪ್ ಹೊಡೆದು ಕೂಡ ಪ್ರೆಗ್ನೆಂಟ್ ಆದ ಆ ಬಾಲೆ ಏತು 5 ತಿಂಗಳು ಮುಟ್ಟನ್ನದಾದ ಫೋಟೋ ಕಡಪುದಿತ್ತು ಹೆಂಗೆ ಇನ್ಸ್ಟಾಗ್ರಾಮ್ ರಡ್ಡು ಬಾಲೆದ ಒಂಜಿ ಮುಂದೆಟ್ಟಿ ಪೋದಿತ್ತನ್ಗೆ ಎಬೋಷನ್ ಅದು ಅಂಚೆ ರಡ್ಡು ಬಾಲೆದ ಫೋಟೋ ಕಡಪುದಿತ್ತೆ ಅವಯ್ನಿ ಬೇರೆ ಮುಂದೆತ್ತ ವಿಷಯದ ಆಯ್ದ ಕ್ಯಾನ್ ಪಂಡೆನು ಇರೇಗ ಬ್ಲ್ಯಾಕ್ ಮ್ಯಾಜಿಕ್ ಆತನ ಪಣ್ಣದು ಎಸ್ ಆತನಂದು ಪಂಡೆ ದ್ಯಾಗಂದು ಪನ್ನಗ ಆಯಗಂದತ್ತ ಆಯ್ನ ಬೊಡಿದಿನ ಪಾಲ್ದಕ್ಕಲು ಏರ ಮಲ್ದಿನಿ ಪಂಡ ಆ ಪೊಣ್ಣನ ಮೆಗ್ಗೆಗೆ ಮಂತದೀತಿನ ಒಂದೇನು ಈ ಪೊಣ್ಣು ಕಡತ್ತದೀನಿ ಕೆಲದಕ್ಕಲು ಮೂಜಿ ಮಾರ್ಗದಲ್ಪ ದೀದುಪ್ಪೇರು ನಿಕ್ಕಲು ತೂದುಪ್ಪೇರು ಹೆಚ್ಚಿನಕಲು ಕುಂಬಳಗಾಯ್ಡು ಮಂತದುಪ್ಪೇರು ಆ ಪುಲ್ಲೆಗಾಂಡ ಏರು ಮಂತೀರ ಅಕ್ಲಿಗೆ ತಟ್ಟುಂಡು ಏರೇರಗ ಮಂತ ದೀಪಿನಿ ಮಾರಿಲು ಏರೇರು ಪಾಪ ಬಲಿಪಶು ಆಪಿನಿ ಏರೇರ ಒಂಜಿ ಮುಗ್ಧ ಜನಕ್ಕಲು ಬಲಿಪಶು ಹಾಕ್ಪೇರು ಗೊತ್ತಾಂಡ ಸೊ ಆಗ ಮೆಗ್ಗೆಗೆ ಮಂತ ದೀತಿನ ಒಂದೇನು ಎಫೆಕ್ಟ್ ಆತೀನಿ ಇಮೆನ ಬೊಡೇದಿಗೆ ಪಾಪ ಒಂಜಿ ಎಬೋಷನ್ ಆಂಡು ರಡ್ನೆ ಬಾಲೆ ಒಂದು ಪೆದ್ದದು ಒಂದು ಆಂಡು ತೀರ್ಪೊಂಡು ಬಕ್ಕೊಂಜಿ 5 ತಿಂಗಳು ಇತ್ತದು ಬಾಲೆ ಡೆತ್ತಾಂಡಿಗೆ ಮಸ್ತ್ ಡಿಪ್ರೆಷನ್ ಪೋದಿತ್ತೇರಿಗೆ ಬಕ್ಕ ಮಸ್ತ್ ಕಡಿಟ್ ಕೇಂಡೇರಿಗೆ ಪೊಳಲಿ ಒಂದೀಗ ಪನೊಂದ ಬೈಲು ಪೋಯರಿಗೆ ಬಕ್ಕ ನಮ್ಮ ಕುತ್ತಾರಿಗೆ ಪುರ ಪೋತಿರಿಗೆ ಮಸ್ತ್ ಕಡಿಟ್ ಉಣ್ಮಂತಿರಿಗೆ ಐಟು ಪಂಡ ಆತು ಸ್ಟ್ರಾಂಗ್ ಮಂತ್ ದೀತಿರಂದ ಐ ಪನ್ಪಿನಿ ಹುಡುಗಿ ಪಂಡ ಆತು ಸ್ಟ್ರಾಂಗ್ ಉಂಡು ಎಂಚೆಂಚೆ ಮಂತ ಮೂಜಿ ಸಲಲ್ಲ ಬಾಲೆ ಬತ್ತದ ಇಂಕ್ಲೆ ಲೈಫೇ ಬುಡ್ಚಿಂದ ಒಂದಿತ್ತು ನಕ್ಕ ಅಂದು ಪನೊಂದಿತ್ತೆ ಓಕೆ ಅಂಚ ಪೂರ ಮನ್ಪೇರು ಪಂಡ ಜನಕ್ಲೆಗ್ ತೂಯರಾಯ್ಜಿನ ಈ ಪೂರ ವಿಧಾನಡು ನಿಕ್ಲೆಗ್ ಮನ್ಪೇರುಂದು ಪನ್ಪುನ್ಯಾನ್ ಓಕೆ ಸೊ ನನ್ನ ಒಂಜಿ ಆಂಡ ಇನ್ನಿಯಪ್ಪ ಶುಕ್ರವಾರತ ಶನಿವಾರತ ನಾನು ಸೋಮವಾರ ಕುಡೊಂಜಿ ಮ್ಯಾನಿಫೆಸ್ಟೇಷನ್ ಪೊಸತ್ ಟೆಕ್ನಿಕ್ ದೊಟ್ಟಿಗೆ ನಾನು ಬರೋದಿಲ್ಲ ನಾನು ಫಸ್ಟೇ ನಾನು ನಿಕ್ಲೆ ಪನ್ಪಿನಿ ಲೈಕ್ ಕೊರ್ನ ಎಂಕುಲೊಂಜಿ ಜುನೂನ್ ಬರ್ಪುಂಡು ಗ್ಲೂಕೋಸ್ ಕೊರ್ಲ ಕಾಪುಂಡು ಸೊ ಎಂಕುಲೊಂಜಿ ಖುಷಿ ಆಪುಂಡು ಹಿ ನಿಕ್ಲು ಪನ್ಪರದು ಹೆಚ್ಚಿನಕುಲು ಇರ್ನ ಹಿ ಎಡ್ಡೆ ಆಪುಂಡು ಅಂಚೆ ಆನ್ಲ ಲೈಕ್ ತೂದು ಹಿ ಎಂದು ತಿಳಿಪುಯಾನು ಓಕೆ ಸೊ ಪೂರೆಲ್ಲ ಒಂಜಿ ಲೈಕ್ ಕೊರ್ಲೆ ಬಕ್ಕ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರೆಲ್ಲ ಶೇರ್ ಮನ್ಪ್ಲೆ ಸೊ ಎಂಕುಲೊಂಜಿ ಖುಷಿ ಆಪುನಪ್ಪ ಒಂಜಿ ಆಯ್ನತ್ತು ವ್ಯೂಸ್
ಪನ್ನಗ ಎಂಕ್ಲೆಗ್ಲ ಒಂಜಿ ಉಮೇದು ಬರ್ಪುನು ಹೊಸ ಹೊಸಾತ್ ಲಾ ಆಫ್ ಅಟ್ರಾಕ್ಷನ್ದ ಕೆಲವು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಉಂಡು ನನಲಾತ್ ಕಲ್ಪಾಯರೆ ಎಂಕಲ ಇಂಟ್ರೆಸ್ಟ್ ಉಂಡು. ಓಕೆ, ನಿಕ್ಲನ ಸಪೋರ್ಟ್ ಎಂಕ್ ಮೇಯ್ನ್ ಬೋಡು. ನಿಕ್ಲನ ಸಪೋರ್ಟ್ ಇತ್ತು ಖಂಡಿತವಾಗಲೂ ಯಾನ್ ನಿಕ್ಲಿಗೆ ಫ್ರೀ ಅದು ನೆಟ್ ಕಲ್ಪವೆ. ಓಕೆ, ಸೊ ವಿಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲ್ಲೇನು. ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದಿರ್ತಲಿ ಅಕ್ಲೆ ಮಾತಿರಗಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.